ನಿಕ್ಲೆಗೆ ಬ್ಯಾಕ್ ಸೈಡ್ ದ ಪೋಸ್ಟರ್ ತೋದು ಗೊತ್ತಾದಿಪ್ಪು ಇನ್ನಿ ಏಪ್ರಿಲ್ 11 ಮೀರಾ ರಿಲೀಸ್ ಆತುಂಡು. ಅಡ್ಡಿಪೊಳಿ ಆಯ್ತು. ಸೂಪರ್. ಎಡ್ಡೆ ಫೀಮೇಲ್ ಮೂವಿ ಎಡ್ಡೆ ಉಂಡು ಮಾತೆಲ್ಲ ತೋಡು. It's a good movie. All the best to Team Meera. Must say beautiful movie, something very new, fresh concept in the women centric. ಪೊಣ್ಣು ಪಂಡ ದೈವ ಸ್ವರೂಪಿ ಅಂಚಿನ ಶ್ರೇಷ್ಠ ಜನ್ಮಗೂ ನಮ್ಮ ತಲೆ ತಗ್ಗಾದು ಗೌರವಿಸೋದು. ಫೀಮೇಲ್ ಓರಿಯೆಂಟೆಡ್ ಸಿನಿಮಾನು ಭಾರಿ ಶೋಕ್ ಮಲ್ದೇರು. ಸಿನಿಮಾ ಓಲ್ಲ ಬೋರ್ ಆಪುಜಿ. ಫಸ್ಟ್ ಆಫ್ ಆಲ್ ಆ ಬಾಲೆ ಭಾರಿ ಶೋಕ್ ಮಂದರೆ. ಎಡ್ಡೆ ಮೂವಿ ಒಂಜಿ ಪೊಣ್ಣನ ಎದುರ್ದಿ ಇದೊಂದು ಎಡ್ಡೆ ಮೂವಿ ಮಂದಿರ್. ಎಡ್ಡೆ ಮೂವಿ ಅದು ಕ್ಲಾಸ್ ನೀಟ್ ಮೂವಿ 2 ಗಂಟೆಗಳ ಬೋರ್ ಆಪುಜಿ. ಮೀರಾ ಒಂಜಿ ಸಿನಿಮಾ ಪನ್ಪಿನೆಡ್ದು ಜಾಸ್ತಿ ಎಂಕ್ ಐ ಥಿಂಕ್ ಇಟ್ ವಾಸ್ ಜಸ್ಟ್ ಲೈಕ್ ಅ ರಿಯಾಲಿಟಿ ಚೆಕ್ ಫಾರ್ ಅಸ್. ನಮಸ್ಕಾರ, ನಿಖಲ್ತು ಒಂದುಲ್ಲರು V4 ನ್ಯೂಸ್ ಯಾನ ದೀಕ್ಷಾ ಬಂಗೇರ. ಸೊ ನಿಕ್ಲೆಗೆ ಬ್ಯಾಕ್ ಸೈಡ್ ದ ಪೋಸ್ಟರ್ ತೋದು ಗೊತ್ತಾದಿಪ್ಪು ಇನ್ನಿ ಏಪ್ರಿಲ್ 11 ಮೀರಾ ರಿಲೀಸ್ ಆತುಂಡು. ಸೊ ನಮ್ಮ ಮೀರಾ ಮೂವಿ ತೂಕ ಏನು ಚಾತನ್ ಪಂಡು ರಿವ್ಯೂಸ್ ಕೇನ್ಗ ಫಸ್ಟ್ ಪರ್ಸ್ನಲಿ ಎಂಕ್ಲು ಪ್ರೀಮಿಯರ್ ಶೋಡು ಮೂವಿನ ತೂದು ಭಾರಿ ಒಂಜಿ ಖುಷಿ ಆತನ ಮೂವಿ. ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಮಂತಿತ್ನ ಮೂವಿ ನಮ್ಮ ತೂದು ಆಲ್ರೆಡಿ ಇಂದು 1 crore ಕಲೆಕ್ಟ್ ಮಂತಿನ ಮೂವಿ ಪ್ರೀಮಿಯರ್ ಶೋಡೇನೆ. ಸೊ ರಿಲೀಸ್ ಎಂಚ ಉಂಡೊಂದು ತೂಕ ಟ್ರೆಂಡ್ಗೆ ಬಂತಿನ ಅದೇ ಸೋಷಿಯಲ್ ಮೀಡಿಯಾದ ವಾಟ್ ಟೈಪ್ ದ ಟ್ರೆಂಡ್ ಉಂಡು ಅವಿನ ಈ ಫಿಲ್ಮ್ ಉಂಡು ಆ ಸೋಷಿಯಲ್ ಮೀಡಿಯಾ ಟ್ರೆಂಡ್ ಪ್ರತಿ ಒರಿಲ್ಲ ಸೋಷಿಯಲ್ ಮೀಡಿಯಾದ ತೋಡೆ ಹಾಕೊಂಡು ದೇಪಂಡ ಒಂಜಿ ಇತ್ತದ ವ್ಯವಸ್ಥೆಗೆ ಒಂದು ಸೂಟ್ ಆತುಂಡು ಭಾರಿ ಶೋಕದ ಮೂವಿ. ಆಯ್ತೊಟ್ಟಿಗೆ ಖಾಲಿ ಒಂಜಿ ಸ್ಟೋರಿ ಒಂದಿನ್ನೆ ಒಂಜಿ ಫಿಮೇಲ್ ಓರಿಯೆಂಟೆಡ್ ಬಟ್ ನಡು ಮಸ್ತ್ ಕಾಮಿಡಿಲ ಉಂಡು ಅಂಚಾದ ಪಿಕ್ಚರ್ ಮಸ್ತ್ ಎಡ್ಡೆ ಆತನು. ಭಾರಿ ಶೋಕ್ ಆತನ ಫಿಲ್ಮ್. ಫಸ್ಟ್ ಗೆ ಬಂದಾಗ ಒಂದು ಸೀರಿಯಸ್ ಫಿಲ್ಮ್ ಇಂಡಿಯನ್ಯ ಬಟ್ ಫೀಮೇಲ್ ಓರಿಯೆಂಟೆಡ್ ಫಿಲ್ಮ್ ಉಂಡು ಬಸ್ಟ್ ಖುಷಿ ಆತನ. ಫೈಟ್ ಸೀನ್ ಮತ್ತು ಭಾರಿ ಶೋಕ್ ಆತನ ಫುಲ್ ಪಂಡ ಇತ್ತದ ಜನಕ್ಕೂ ಸೋಷಿಯಲ್ ಮೀಡಿಯಾ ಯೂಸ್ ಮಾಡ್ಕೊಳಕ್ಲೆ ಬಂತಿನ ಒಂಜಿ ಫಿಲ್ಮ್ ಲಕೊಂಡು ಭಾರಿ ಶೋಕ್ ಆತ. ಥ್ಯಾಂಕ್ಸ್. ಭಾರಿ ಪೊರ್ಲು ಉಂಡು ಮೀರಾ ಇತ್ತ ತೂದು ಬರ್ತೀನಿ. ಪರ್ಫಾರ್ಮೆನ್ಸಸ್ ಅಂತೂ ಅಮೇಝಿಂಗ್ ಆತಂದು. ಎಲ್ಯ ಮೀರನ ಮಲ್ಲ ಮೀರನ ನಂಚಿನ ಡಿರೆಕ್ಷನ್ ಅಶ್ವಥರ್ನ ಬೊಕ ಕಂಗ್ರ್ಯಾಚುಲೇಷನ್ ನಮ್ಮ ಪ್ರೊಡ್ಯೂಸರಿಗೆ ಲಾಂಚುಲಾಲ್ ಅರ್ನ ಫಸ್ಟ್ ಪಿಕ್ಚರ್ ಅರ್ನ ಕಾಸು ಬತ್ತದ ಆತನ ಅವೊಂಜಿ ಮಲ್ಲ ಅಚೀವ್ಮೆಂಟ್ ತುಳು ಫಿಲ್ಮ್ ಇಂಡಸ್ಟ್ರಿಡ್. ಸೊ ಯಾನ್ ಕೇನು ತುಳುನಾಡ್ದ ಜನಕಲ್ಡ ಐತೆ ಬಲೆ ನಮ್ಮ ಸಿನಿಮಾನ ನಮ್ಮ ಇಂಡಸ್ಟ್ರಿನ ಒರಿಪಾಯರ ಉಪ್ಪುನಂಚಿನ ಅಸ್ತ್ರ ಪ್ರೊಡಕ್ಷನ್ಸ್ದ ಸಿನಿಮಾನ ನಿಕುಲ್ ಮಾತೆರ್ಲ ತೂಡಿ ಈ ಸಿನಿಮಾನ ಗೆಂದಾವಡು ಕೇನೊಂದಿಲ್ಲ. ನಮ್ಮ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಗೆ ಎಂಚ ನಿಕುಲ್ ಸಪೋರ್ಟ್ ಪ್ರೀತಿ ಮಲ್ದಾರ ಅಂಚೆನೆ ಮೀರಾ ಸಿನಿಮಾಗ್ಲ ನಿಕಲ್ನ ಪ್ರೀತಿ ಬತ್ತದ ಸಿನಿಮಾ ತೂದು ಮಲ್ಪೊಡೊಂದು ಬಂದಿಗಳಕ್ಕೆ ಏನಂದಲ್ಲ. ಥ್ಯಾಂಕ್ ಯು. ಎಡ್ಡೆ ಲಾಯ್ಕ್ ಉಂಟು ತೂವಲ್ಲಿ ಫ್ಯಾಮಿಲಿ ತೂಪಿನ ಮೂವಿ. ಗುಡ್ ಮೂವಿ. ಗುಡ್ ಸೂಪರ್. ಅಡ್ಡಿಪೊಳಿ ಆಯ್ತು. ಸೂಪರ್. ಎಡ್ಡೆ ಸೂಪರ್ ನೈಸ್ ಎವ್ರಿಥಿಂಗ್ ಇಸ್ ಗುಡ್. ಎಡ್ಡೆ ಮೂವಿ ಮಾತೆಲ್ಲ ಬತ್ತುಲೆ. ಸೂಪರ್. ಎಡ್ಡೆ ಫೀಮೇಲ್ ಮೂವಿ ಎಡ್ಡೆ ಉಂಡು ಮಾತೆಲ್ಲ ತೋಡು. ಮಸ್ತ್ ಎಡ್ಡೆ ಆಯ್ತು. ಸೂಪರ್ ಮೂವಿ ಎಡ್ಡೆ ಆತಂಡು ಲಂಚು ಸರ್ನ ಅಸ್ತ್ರ ಪ್ರೊಡಕ್ಷನ್ದ ಮೀರಾ ಮೂವಿ. ಹೀರೋಯಿನ್ ಈಶಾ ಹೀರೋಯಿನ್ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತೇರು. ಜೂನಿಯರ್ ಲಕ್ಷ ಎಡ್ಡೆ ಆ್ಯಕ್ಟ್ ಮಲ್ತೇರು. ಬೊಕ್ಕ ಅರವಿಂದ್ ಬೋಳರ್ ಸರ್ನ ಆ್ಯಕ್ಟಿಂಗ್ಲ ಎಂಟ್ರಿ ಎಡ್ಡೆ ಮಲ್ತೇರು. ಜೆ ಪಿ ತುಳುನಾಡು ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತೇರು. ಎಡ್ಡೆ ಕ್ಯಾರೆಕ್ಟರ್ ತೆಗ್ದರಿಗೆ ಬಾಕಿದ ಹೀರೋಯಿನ್ ಒಂದು ಓವರಾಲ್ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಮಲ್ತೇರು. ಥ್ಯಾಂಕ್ ಯು. ಸೂಪರ್. ಅಸ್ತ್ರ ಪ್ರೊಡಕ್ಷನ್ ಒಂಜಿ ಇಂಚಿನ ತುಳು ಮೂವಿ ನಮ್ಮ ಇಡೀ ಕರ್ನಾಟಕದ ಮಾತೆರ ತುಳಿಯರು ಇಷ್ಟಪಡಪೇರು. ಅಂಚಿನ ಮೂವಿ ನನಾತ್ ಲಂಚುಲಾಲ್ನ ಪ್ರೊಡಕ್ಷನ್ ಬರಡು ಅಸ್ತ್ರ ಪ್ರೊಡಕ್ಷನ್ ನನಾತ್ ತುಳು ರಂಗಭೂಮಿ ತುಳು ಚಿತ್ರರಂಗಡ್ ಇತಿಹಾಸ ಬರಪನಂಚಿನ ನಮ್ಮ ನನಾತ್ ಮೀರಾ ಲಂಚಿನ ಪಿಕ್ಚರ್ ಬರಡಂದು ಎಲ್ಲ ರೀಸ್ ಕೊಡ್ಬೇಕು. ಗುಡ್ ಲಕ್. ಭಾರಿ ಶೋಕ ಅದು ತುಳು ಇಂಡಸ್ಟ್ರಿ ಬದಲಾವಣೆ ಉಂಟು ಪಂಡ ದಸ್ಕತ್ ಮೂವಿಡ್ದು ಬೊಕ್ಕ ಒಂಜಾದ ಬದಲಾವಣೆ ಸ್ಟಾರ್ಟ್ ಆಗುಂದುಂಡು. ನಾನೆಲ್ಲ ಎಡ್ಡಾವಡು ತುಳು ಇಂಡಸ್ಟ್ರಿ ನಾನೆಲ್ಲ ಮಿತ್ತು ಪೋಡು ನಾನಾದ್ ಎಡ್ಡೆಡ್ಡೆ ಮೂವಿ ಇಂಚಿನ ಮೂವಿ ನಾನಾದ್ ಬರಡು ಬಂದು ಕೇಳೋದು. ಸೂಪರ್ ಇತ್ತದ ಜನರೇಷನ್ ಬೋಡಿತ್ತು ಅಂಚಿನ ಮೂವಿ ಸೂಪರ್. It's a good movie. All the best to Team Meera and Tulu industry. ಮಾತೆಲ್ಲ ಬತ್ತ ತೂಲೆ ಎಡ್ಡೊಂಜಿ ಫ್ಯಾಮಿಲಿ ಮಲ್ತಾರೆ. ಆಲ್ ದ ಬೆಸ್ಟ್. ಎಡ್ಡೆ ಮೂವಿ ಒಂಜಿ ಪೊಣ್ಣನ ಎದುರ್ದಿ ಇದೊಂದು ಎಡ್ಡೆ ಮೂವಿ ಮಂದಿರ್. ಆಲ್ ದ ಬೆಸ್ಟ್ ಫಾರ್ ದ ಹೋಲ್ ಟೀಮ್. ಮಸ್ತ್ ಶೋಕ್ ಆತನ ಡಿಫ್ರೆಂಟ್ ಮೂವಿ ತುಳು ಮೂವಿ ಬರೋಡು ಇಂಚನೆ ಮಸ್ತ್ ಶೋಕ್ ಆತನ ಮೂವಿ. ಒಂಜಿ ತುಳು ಫಿಲ್ಮ್ಗೆ ಒಂಜಿ ಪೊಸತ್ ಒಂಜಿ ನಮಕ್ ತುಯರ ತಿಕ್ಕಂಡು ಈಜ ನೇಪಾಳ ಒಂಜೇ ಲಾಕ ಇತ್ತಂಡು. ಸೊ ನಮಕೊಂಜಿ ಎಡ್ಡೆ ಮೂವಿ ತಿಕ್ಕಂಡೈತೆ ಒಂಜಿ ತುಳು ಮೂವಿ. ಸೊ ಮಾತೆಲ್ಲ ಬತ್ತದ ಮೂವಿ ತೂಲೆ. ಸೊ ಈ ಮೂವಿಡಿ ಅಣ್ಣ ಜೆ ಪಿ ಅಣ್ಣ ಮಸ್ತ್ ಶೋಕ್ ಹಾಕಿ ಮಂದೇರು. ಸೊ ಅಣ್ಣ ಅಂದು ಪುಗರ್ನತ್ತು ಎಂಕ್ ಪರ್ಸ್ನಲಿ ಅದು ಮಸ್ತ್ ಇಷ್ಟ ಅಂಡ ಅರ್ನ ಆ್ಯಕ್ಟಿಂಗ್ ಅಂಚನೆ ಪ್ರಕಾಶ್ ಮಾಮನಲ್ಲ ಅರ್ನ ಆ್ಯಕ್ಟಿಂಗ್ಲ ಇತ್ತೆ ತೂಯಿನ ಆ್ಯಕ್ಟಿಂಗ್ ಅರ್ನ ಈ ಮೂವಿಡು ಮಸ್ತ್ ಸೆಟಲ್ ಅದು ಶೋಕ್ ಆದಿತ್ತಂಡ. ಸೊ ಮಾತೆಲ್ಲ ಬತ್ತು ಮೂವಿ ತೂಲಿ ಇನ್ನು ರಿಲೀಸ್ ಆತಂದು. ಥ್ಯಾಂಕ್ ಯು ಸೊ ಮಚ್.
ಎಡ್ಡೆ ಕಂಟೆಂಟ್ ಮೂವಿ ಮಾತೆರ್ಲ ಬತ್ತು ಸೂಪರ್ ಅದ ಎಡ್ಡೆ ಮೂವಿ ಮಸ್ತ್ ಖುಷಿ ಅನ್ತದು ಒಂಜಿ ವಿಭಿನ್ನ ಪ್ರಯತ್ನ ಮಲ್ದೇರು ಒಂಜಿ ಪೊಣ್ಣು ಐಟ್ಲ ಒಂಜಿ ಕಲಾವಿದೆ ಒಂಜಿ ಆಲ್ನ ಕಲೆಗೆ ಒಂಜಿ ಎಂಚ ಒಂಜಿ ಪ್ರೋತ್ಸಾಹ ತಿಕ್ಕೊಡೊಂದು ಐಡ್ ಬಕ್ಕಾರ ಎಂಚ ಸಾಧನೆ ಬರ್ಪಾರ ಬರ್ಪಿನಕ್ಕೆ ಒಂಜಿ ಎಡ್ಡೆ ನಿದರ್ಶನ ಎಡ್ಡೆ ಆದ ಮೂವಿ ಸೂಪರ್. It's a beautiful movie, something very new, fresh concept with it, women centric. Laksha's character, I mean Meera's young character, mast edde but cousin na character very beautifully portrayed. BGM, I think the entire movie BGM has played a very impactful role. I really loved it. Another beautiful fact I loved is Mr. Arvind Bolar, arna character comedy ittande are kunji powerful message to a, like he was put it in a very different way. So entire cast crew has done a brilliant job, so all the very best Meera. Thank you. ಶೋಕಿತ್ತು ಮೂವಿ ಬಾಕಿದಕ್ಕೂ ರಿವ್ಯೂ ಕೊರ್ಲಿಕ್ಕೆ ಎಡ್ಡೆ ಬಂದು ಪೋಪಿರತ್ತೆ ಅಂಚತ್ ಆ್ಯಕ್ಚುಲಿ ತುಳು ಫಿಲ್ಮ್ಡ್ ಒನ್ ಆಫ್ ದಟ್ ಐಡ್ಲ ಜಾಸ್ತಿ ದಿ ಬೆಸ್ಟ್ ಎಂದು ಬನ್ನೊಳ್ಳಿ ನನಗೊಂದು ಪರ್ಫೆಕ್ಟ್ ಮೂವಿ ಕೊಡ್ತೇವೆ ಒಳ್ಳೆ ಬೋರ್ ಆಪುಜಿ ಅವತ್ತಂದೆ ಅರವಿಂದ್ ಅಣ್ಣನ ಫ್ಯಾನ್ಸ್ ನಕ್ಲಿಗೆ ಪನ್ನೊಡುಂದಾಂಡ ಆರ್ರೆನೆ ತುಯ್ಯಾರೆ ಒಂಜಿ ದಿ ಬೆಸ್ಟ್ ಅರ್ನ ಮಾಸ್ ಡೈಲಾಗು ದಿ ಬೆಸ್ಟ್ ಡೈಲಾಗ್ ತುಯ್ಯಾರೆ ಬಲೆ ಈ ಸಿನಿಮಾನ ಗೆಂದಾದು ಕೊರಲಿ ಮೀರಾ ಗೆಂದಾದು ಕೊರಲಿ ಮೀರಾ ಮೂವಿ ಬಾರಿ ಪೊರ್ಲು ಬೈತಂದ ಅವಂಡ ಕೆಲವರೇನು ಆ್ಯಕ್ಟ್ ಮಾಡ್ತದೆ 5,000 ಪೊರ್ಲು ಬೈತಂದು ಬಂದ್ಪೊಂದು ನಿಜವರ್ಲ ಒಂಜಿ ಪೊಣ್ಣನ ಬೆಸ್ಸೀದು ಒಂಜಿ ಮಲ್ದಿನಂಚಿನ ಮೂವಿ ಪೊಂಡಲು ಮಾತಿರ್ಲ ಬತ್ತು ತೂವೋಡ ಇಂಚಿನ ಮೂವಿ ಎಲ್ಲಿ ಒಂಜಿ ರೋಲ್ ಇಂಚಿನ ಒಂಜಿ ಎಡ್ಡೆ ಮೂವಿ ಎಲ್ಲಿ ಒಂಜಿ ರೋಲ್ ಮಲ್ದೆ ಒಂಜಿ ಖುಷಿ ಉಂಡಾತಿ ಮೂವಿ ಮೀರಾ ಬಾರಿ ಶೋಕುಲ್ಲಾಲೆ ಕತೆ ಬಂದರೆ ಬಲ್ಯತೆ ದಾದ ಪನ್ಕ ಬನ್ನ ಕತೆ ಬನ್ನ ಕಾಪುಂಡು ಬಟ್ ಪ್ರತಿಯೊಂದು ಪೊಣ್ಣು ಮೀರಾ ಮೂವಿ ತೂಲೆ ಎಂಟರ್ಟೈನ್ಮೆಂಟ್ ಉಂಡು ಬೊಕ ಪೊಸತ್ ಟೀಮು ಬಾರಿ ಐ ಲವ್ ಸೆಕೆಂಡ್ ಹಾಫ್ ಫಸ್ಟ್ ಹಾಫ್ ಆನಾಗ ಇಂಕ್ ಓಕೆ ಅಲ್ಲ ಮಲ್ಲ ವಿಷಯ ಎತ್ತಂದಂಡೆ ಬಟ್ ಸೆಕೆಂಡ್ ಹಾಫ್ ಮಸ್ತ್ ವಿಷಯ ಉಂಡು ಪ್ರತಿಯೊಂಜಿ ಫ್ಯಾಮಿಲಿದಾಗ ತೂಲೆ ಬೊಕ ಪೊಣ್ಣಗು ದಯ ಸಪೋರ್ಟ್ ಮಲ್ಪಡು ದಯ ಸಪೋರ್ಟ್ ಮಲ್ಪರವಲ್ಲಿ ಇಲ್ಲದಾಗಲಿ ಮಸ್ತ್ ವಿಷಯ ಉಂಡು ಐತೆ ಪಂಡ ಕತೆ ಪನ್ಲೆಕ್ಕ ಹಾಕೊಂಡು ಎನಿವೇಸ್ ಆ್ಯಂಡ್ ಸ್ಪೆಷಲಿ ಲಂಚುಲಾಲ್ ಪ್ರೊಡ್ಯೂಸರ್ ಆ್ಯಂಡ್ ಟೀಮು ಪೊನ್ನಡು ಒಂಜಿ ಪೊಣ್ಣನ ಮೀತ ತುಳುಟು ಒಂಜಿ ಪೊಣ್ಣನ ಮೀತ ಕತೆ ದೀದಿ ಪಿಕ್ಚರ್ ಉಂತೋಡು ಬಂದ ಇಟ್ಸ್ ನಾಟ್ ಈಸಿ ಎಡ್ ವರ್ಕ್ ಮಲ್ದೇರು ಆಲ್ ದ ಬೆಸ್ಟ್ ಮೀರಾ ಟೀಮ್. ಮೂವಿಡೆಲ್ಲಿ ಒಂಜಿ ಪಾತ್ರ ತೆಗೆದುಂಡು ಒಂಜಿ ಸಾಂಗ್ಲ ಬಂದೆ ಬಟ್ ಮೂವಿದ ಟೀಮ್ ದರದದ್ದು ಆ್ಯಸ್ ಅ ಆಡಿಯನ್ಸ್ ಅದು ಎಡ್ಡ ಮೂವಿ ಒಂಜಿ ಕ್ಲಾಸ್ ನೀಟ್ ಮೂವಿ 2 ಗಂಟೆಗಳ ಬೋರ್ ಆಪುಜಿ ಈ ಫಿಲ್ಮ್ ಆ್ಯಕ್ಚುಲಿ ಮಾತೆಲ್ಲ ಕುಡ್ಲದಾಗಲ ಬದು ತೂಡು ಒಂಜಿ ಎಡ್ಡ ಮೂವಿ ಓಲ್ಲ ಬೋರ್ ಆಪುಜಿ ಕಾಮಿಡಿ ಉಂಡು ಇಮೋಷನ್ ಉಂಡು ಎಡ್ಡ ಸಾಂಗ್ಸ್ ಉಂಡು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಟೋಟಲಿ ಎಡ್ಡ ಉಂಡು ಮಸ್ತ್ ಅಂತ ಆ್ಯಕ್ಟಿಂಗ್ಲ ಸೂಪರ್ ಸ್ಪೆಷಲಿ JP ತುಂಬಿನಾಡು ಸೈಕ್ ಕ್ಯಾರೆಕ್ಟರ್ ಬತ್ತದ ಮೂವಿ ತೂಲೆ ಈ ಮೂವಿನ ಗೆಂದಾಲೆ ಥ್ಯಾಂಕ್ ಯು. ಬಾರಿ ಸೂಪರ್ ಮೂವಿ ತುಳುತೊಂಜಿ ಬಾರಿ ಎಡ್ಡೆ ಸಿನಿಮಾ ಮೀರನ್ ತೋಡಾಂಡ ಈ ಮೂವಿ ಬತ್ತು ತೋಲಿ ಬಾಲದ ಆ್ಯಕ್ಟಿಂಗ್ ಮಸ್ತ್ ಸೂಪರ್ ಅದು ಭಾರಿ ಶೋಕದ ಮೂವಿ ಒಂಜಿ ತುಳುಟು ಎಡ್ಡೆ ಕಂಟೆಂಟ್ ಇತ್ತನ ಮೂವಿ ಬೈದಿದೆ ಮಾತೆರ್ಲ ಹೊಸ ಫಿಲ್ಮ್ ಬಂದ್ಬೇರೆ ಒಂಜಿ ಹೊಸ ಟ್ರೆಂಡ್ ಕನ್ನಡ ಒಂಜಿ ಅದ್ಭುತವಾಯಿನ ಕತೆ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಸಿನಿಮಾನು ಭಾರಿ ಶೋಕ್ ಮಲ್ದೇರು ಸಿನಿಮಾ ಓಲ್ಲ ಬೋರ್ ಆಪುಜಿ ಕುಲ್ಲುದು ಫ್ಯಾಮಿಲಿ ಸಮೇತ ಕುಲ್ ತೂಪುನಂಚಿನ ಒಂಜಿ ಸಬ್ಜೆಕ್ಟ್ ಭಾರಿ ಶೋಕ ಆತನ ಲಂಚುಲಾಲ್ ಫಸ್ಟ್ ಪ್ರೊಡಕ್ಷನ್ ಡೇ ಗೆಂದಿದ್ದೇರು ಅಶ್ವತ್ ಎಡ್ಡೆ ಡೈರೆಕ್ಷನ್ ಮಲ್ದೇರು ಆ್ಯಕ್ಟ್ ಮಲ್ತಿನ ಸಿನಿಮಾಡ್ ಆ್ಯಕ್ಟ್ ಮಲ್ತಿನ ಪ್ರತಿಯೊರಿಲ್ಲ ಭಾರಿ ಪೊರ್ಲುಡು ಅಭಿನಯ ಮಲ್ದೇರು ಸಿನಿಮಾಡ್ ಏತ್ ಬೋಡ ಆತುಂಡು ಪಂಡ ಒಂಜಿ ವನಸ್ಸಿಗೆ ದಾದ ಮಾತ ಬೋಡು ಅವು ಆತಾತೇ ಉಂಡು ಕಾಮಿಡಿಲ ಲೆಕ್ಕೊಡ್ದು ಜಾಸ್ತಿ ಇಜ್ಜಿ ಸ್ಟೋರಿಲ ಬಾರಿ ಎಡ್ಡುಂಡು ಮನಸ್ಸಿಗೆ ತಾಗುನಂಚಿನ ಸಿನಿಮಾ ಮಾತೆರ್ಲ ತೂಲೆ ಇಂಚಿನ ತುಳು ಸಿನಿಮಾನು ಗೆಂದಲೆ ದಯಪಂಡ ಇಂಚಿನ ಸಿನಿಮಾ ಗೆಂದನಂದಾಂಡ ಹೊಸ ಕಲಾವಿದರಿಗೆ ಅವಕಾಶ ತಿಕ್ಕೊಂಡು ಸಿನಿಮಾಡ್ ಪಂಡ್ಲೆಕ್ಕನೆ ಮುಲ್ಪ ಅವಕಾಶ ಇತ್ತಿನಕ್ಲೆಗೆ ಪಂಡ ಟ್ಯಾಲೆಂಟ್ ಇತ್ತಿನಕ್ಲೆಗೆ ಅವಕಾಶ ತಿಕ್ಕುಜಿ ಕಾಸು ತಕ್ಲೆಗೆ ಅವಕಾಶ ತಿಕ್ಕೊಂಡು ಈ ಸಿನಿಮಾದ ಮುಖಾಂತರ ನನಾತ್ ಪ್ರತಿಭೆಲೆಗೆ ಅವಕಾಶ ತಿಕ್ಕಡು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು. ತುಳುಟೊಂಜಿ ಮಸ್ತ್ ಎಡ್ಡೆ ಸಿನಿಮಾ ಬೈದಂಡು ತೂಲೆ ನಮ್ಮ ಸಿನಿಮಾ ಸಪೋರ್ಟ್ ಮಲ್ಪಲ ಮಾತೆರ್ಲ ಥ್ಯಾಂಕ್ ಯು. ಎಡ್ಡೆ ಆತನಿ ಸೂಪರ್ ಆತನ ಮೂವಿ ಒಂಜಿ ಫೆಮಿನೈನ್ ಬೇಸ್ ಮಲ್ತಿರತ್ತೆ ಅವನು ಭಾರಿ ಶೋಕ ಆಗ್ತಾನೆ ಒಂಜಿ ಪೊಣ್ಣ ಹೆಂಚಿನ ಒಂಜಿ ಪ್ರಯಾರಿಟಿ ಕೊಡ್ತಾರೆ ಬಂದದ್ದು ಒಂಜಿ ಮೂವಿ ತೂದೆ ಗೊತ್ತಾವಡು ಮಾತೆಲ್ಲ ಬಲೆ ಸಪೋರ್ಟ್ ಮಾಡ್ತಾರೆ. ನಮಸ್ತೆ ಮೀರಾ ಪನ್ಪಿನ ತುಳು ಫಿಲ್ಮ್ ಭಾರಿ ಸೂಪರ್ ಆದ ಮೂಡಿದ್ದು ಐದಿನ ಈ ಫಿಲ್ಮ್ನು ಮಾತ ಕಲಾವಿದಿರು ತೂಡು ದಯಪಂಡ ಒರಿ ಕಲಾವಿದೆ ಆದ ಆಯಗೊಂಜಿ ಮಲ್ಲ ಸ್ಟಾರ್ ಕೆಟಗರಿ ತಿಕ್ಕೋಡು ನಂಡ ಆಯ ಏತ್ ಬಂಗ ಬರ್ಪೆ ಆಯನ ಜನಕ್ಕಲು ಪಂಡ ಒಂಜಿ ನೆಕ್ ಬರೋಡು ನಂಡ ಏತ್ ಸಫಲ ಆಪೆ ಆಯನ ಉಲತ್ತುಲ ದಾದ ಬೇನೆಂಡು ಆಯ್ನ ಪೂರ ಈ ಫಿಲ್ಮ್ ತೋಜಾದಿರು ಫಿಲ್ಮ್ ಅಂತ 100% ಒಂದು 100% ಭಾರಿ ಮಲ್ಲ ಮಟ್ಟಿಡು ಸಕ್ಸಸ್ ಆಪುಂಡು ದಯಪಂಡ ನಂಡ ಸ್ಟಾರ್ಟಿಂಗ್ ಆ ಬಾಲ್ಯದ ಒಂಜಿ ಆ್ಯಕ್ಟಿಂಗ್ ಮಾತೆರೆನ್ನ ಒಂಜಿ ಬುಲಿಪವನಂಚಿನ ಒಂಜಿ ಫೀಲಿಂಗ್ಸ್ ಕೊಡ್ತಾನೆ ಸೂಪರ್ ಆತನ ಫಿಲ್ಮು
ನಮ್ಮ ಎಡ್ಡೆತ್ತಿನೇನು ಮಾತೆಯನ್ನು ಎಡ್ಡೆಂದೆ ಬನೋಡು ದಾನ್ ಬರ್ ಅಂದತ್ತೆ ರಿಯಲಿ ಅದು 100% ಈ ಪಿಕ್ಚರ್ 100% ಸಕ್ಸಸ್ ಆಪುಂಡು. ಆಲ್ ದಿ ಬೆಸ್ಟ್, ಗುಡ್ ಲಕ್ ಟೋಟಲ್ ಮೀರಾ ಟೀಮು. ಹಾಯ್ ನಮಸ್ತೆ, ನನ್ನ ಪುತ್ರ ಶುಭಂ ಪಂದ್. ಎಸ್, ಫೀಡ್ಬ್ಯಾಕ್ ಪಂಡ ಇಟ್ ವಾಸ್ ಅ ವೆರಿ ನೈಸ್ ಸ್ಕ್ರಿಪ್ಟೆಡ್ ಮೂವಿ. ಆರ್ಟಿಸ್ಟ್ ನಕ್ಲಿಗೆ ಆ್ಯಕ್ಚುಲಿ ಮಸ್ತ್ ಕನೆಕ್ಟ್ ಆಪುಂಡು. ಯಾನುಲ್ಲ ಆರ್ಟಿಸ್ಟ್ ದೇರ್ ಆರ್ ಲಾಟ್ ಆಫ್ ಪೀಪಲ್ ಮಸ್ತ್ ಕನೆಕ್ಟ್ ಆಪುಂಡು. ಬಕ್ಕೊಂಜಿ ವಿಷಯದಾದ ಬಂದಾಗ ದೇವ್ ಕ್ಲಿಯರ್ಲಿ ಪಿಕ್ಚರೈಸ್ಡ್ ಎಂಚ ಇಂಡಸ್ಟ್ರಿ ಉಪ್ಪುಂಡು, ಹೌ ಪೀಪಲ್ ವಿಲ್ ಬಿ ದೇರ್, ಅವೇ ನಮ್ಮ ಪಾಸಿಟಿವ್ ಆದ ಪ್ರತಿಯೊಂದು ವಿಷಯ ಎಂಚದೆ ತೊನೋಡು. ದಾಯ ಬಂದಾಗ ಒಂಜಿ ಇಂಡಸ್ಟ್ರಿಯಿಂದ ಬಂದಾಗ ಒಂಜಿ ಆರ್ಟಿಸ್ಟಿಂದ ಬಂದಾಗ ದ ಪೀಪಲ್ಸ್ ವ್ಯೂ ವಿಲ್ ಬಿ ಇನ್ ಅ ಡಿಫ್ರೆಂಟ್ ವೇ. ನೆಗೆಟಿವ್ ಆದಿಪ್ಪಟ್ಟು ಪಾಸಿಟಿವ್ ಆದ್ರು, ಬಟ್ ಮೋರ್ ದೆನ್ ಪಾಸಿಟಿವ್ ಇಟ್ ವಿಲ್ ಬಿ ನೆಗೆಟಿವ್ ಓನ್ಲಿ. ಅಲ್ಪನ ಇಂಚನ ಅಡೆ ಪೋಯರ ಇಡೆ ಪೋಯರ ಪೂರ ಇಪ್ಪುಂಡು. ಬಟ್ ಒರಿ ಆರ್ಟಿಸ್ಟ್ ಐನು ಓವರ್ಕಮ್ ಮಂತದ ಇಫ್ ಇಟ್ ಈಸ್ ಗೋಯಿಂಗ್ ಫಾರ್ವರ್ಡ್ ದೆನ್ ಇಟ್ ಈಸ್ ಸಕ್ಸಸ್. ಆ ಮೂವಿನ ಕ್ಲಿಯರ್ ಆದ ನೆನ್ ತೋಜಾದಿರು. ಸೊ ಐ ರಿಕ್ವೆಸ್ಟ್ ಮೋರ್ ಪೀಪಲ್ ಟು ಕಮ್ ಇನ್, ವಾಚ್ ದ ಮೂವಿ and support. That's it. Thank you. V4 News 24/7. So myself Vijay Dev Prasad. ಮಸ್ತ್ ಖುಷಿ ಆಪುಂಡದ ಪಂಡ ಒಂಜಿ ಯೂನಿಕ್ ಆಯ್ನಂಚಿನ ಫ್ಯಾಮಿಲಿ ಮೂವಿ, ವುಮನ್ ಓರಿಯೆಂಟೆಡ್ ಮೂವಿ. ದಾಯಪಂಡ ನಮ್ಮ ತುಳುನಾಡು ಪೊಂಜೋಕ್ಲಿಗೆ ಮರ್ಯಾದೆ ಕೊರ್ಪುನತ್ ಬೇತೆ ಹೆಚ್ಚಿನ ಅಂಶ ಗೊತ್ತಿಲ್ಲ ಓಲ್ಲ ಕೊರ್ಪುಜೇರು ಲಂಚುಲ ಮಾತ್ರೆಗಳು ಗೊತ್ತುಂಡು. ತುಳುನಾಡದ ಒಂಜಿ ಗೋಲ್ಡ್ ಹಾರ್ಟೆಡ್ ಮ್ಯಾನ್ ಓಲ್ ಎಡ್ಡೆ ಕೆಲಸ ಉಂಡು ಅವಳು ಉಳ್ಳೇರು. ಸೊ ಎಡ್ಡೆ ನಮ್ಮ ಒನ್ ಪೇರು ತುಳು ಪಿಕ್ಚರ್ ಕಾಸು ಪಾಡುಜೇರು ಬಂದು ಮೂಜಿ ನಾಲ್ಕು ಮೂವಿಗೆ ಬೆರಿ ಪಾಡೊಂದುಲ್ಲೇರು. ಅಂಚಿನ ಮನಸ್ಸು ಪ್ರೊಡ್ಯೂಸರ್ಸ್ನ ಬೋರ್ಡು ಅಶ್ವಥ್ ಆ್ಯಕ್ಟಿಂಗ್ಲ ಮಲ್ದೇರು ಭಾರಿ ಶೋಕ ಏನು ಆ್ಯಕ್ಟಿಂಗ್. ಸ್ಪೆಷಲಿ ಅರ್ನ ಮಗಲ್ ಲಂಚುಲಾಲ್ನ ಮಗಲ್ ಹೆಂಗೆ ಗೊತ್ತಿತ್ತು ಅರ್ನ ಮಗಲ್ ಬಂದು ಭಾರಿ ಶೋಕ್ ನ್ಯಾಚುರಲ್ ఒక ಮೇನ್ ಆ್ಯಕ್ಟರ್ ಲೀಡ್ ಆ್ಯಕ್ಟರ್ ಇಲ್ಲ ಆರು ಭಾರಿ ಶೋಕ್ ಮಲ್ದೇರು. ಅಂಚಿನ ಡೈರೆಕ್ಟರ್ ಲೈಟ್ ಆ್ಯಕ್ಟ್ ಮಲ್ದೇರು ಅವಳ ಖುಷಿ ಅಂಡ್ ಸ್ಪೆಷಲಿ JP ಸರ್ನ ಒಂಜಿ ರೋಲ್ ಯೂನಿಕ್ ಆದಿತ್ತು. ಆಯ್ತು ಬಕ್ಕ ಸೊರಾಜ್ ಸರ್ ಅರವಿಂದ ನನ್ನ ಒಂಜಿ ಡೈಲಾಗ್ ಹಿಂಗೆ ಮಸ್ತ್ ಇಷ್ಟ ಅಂತ ಅದ ಪಂಡ ಟ್ಯಾಲೆಂಟ್ಗೂ ವ್ಯಾಲ್ಯೂ ತಿಕ್ಕುಜಿ ಓಲ್ ರೆಕಮೆಂಡೇಷನ್ ಉಂಡು ಕಾಸು ಉಂಡು ಅಕ್ಲೆ ಮಾತ್ರ ಟ್ಯಾಲೆಂಟ್ ಅವ್ನು ತಿಕ್ಕೊಂಡು. ಸೊ ದಯಮಲ್ತದ ಎಂಚ ನಮ್ಮ ಲಂಚುಲಾಲ್ ಸರ್ ರಿಯಲ್ ಟ್ಯಾಲೆಂಟ್ಗೆ ವ್ಯಾಲ್ಯೂ ತಿಕ್ಕೊಡು ಅಂಚಿನಕ್ಲೆ ಅವಕಾಶ ತಿಕ್ಕೊಡು ಅಂಚದ ಉಪ್ನಾಗ ದಯಮಲ್ದ ತುಳು ಮೂವಿ ತೂಲೆ ಮೀರ ಒಂಜಿ ಸೂಪರ್ ಏನಂಚಿನ ಮೂವಿ ಫ್ಯಾಮಿಲಿ ಸಮೇತ ಬತ್ತು ತುಪ್ಪಿನಂಚಿನ ಮೂವಿ. ಥ್ಯಾಂಕ್ಸ್ ಲಾಟ್. ನಮಸ್ಕಾರ ಮಾತಾಡಲ್ಲ ಜಸ್ಟ್ ಮೀರಾ ಮೂವಿ ತೂದು ಪಿದೈ ಬರೋದಿಲ್ಲ ಅದು ಸುರುತ್ತದೆ ಅಂತ ಸುರುತ್ತ ಶೋ ಪ್ರೀಮಿಯರ್ ಶೋಗೆ ಬರೋಡಿತ್ತು ಬರ್ರ ಆಜಿ ಬಿಡ್ತೇನೆ ರೈಟ್ ನಮ್ ಐ ಆಮ್ ಹಿಯರ್ ಆ್ಯಂಡ್ ಐ ಆಮ್ ರಿಯಲಿ ಗ್ಲಾಡ್ ದಟ್ ಐ ಮೇಡ್ ಇಟ್. ಮಸ್ತ್ ಲಿಮಿಟೆಡ್ ಆರ್ಟಿಸ್ಟ್ನಕ್ಲೇನು ಪಾಡ್ದು ಒಂಜಿ ಲಿಮಿಟೆಡ್ ಬಜೆಟೆಡ್ ಒಂದು ಎಡ್ಡೆ ಸಿನಿಮಾನ್ ಕೊಡ್ತಾರೆ. ಅಶ್ವತ್ನ ಡೈರೆಕ್ಷನ್ ಮಾತು ಆರ್ಟಿಸ್ಟ್ನಕ್ಲೆಗ್ಲ ಯಾನ್ ತೂಯಿನ ಪ್ರಕಾರ ಡೈರೆಕ್ಟರ್ ಆಸ್ಪೆಕ್ಟೆಡ್ ಇರ್ತು ಯಾರೊಂದು ಪ್ರತಿ ಆರ್ಟಿಸ್ಟಿಗ್ಲ ಪರ್ಫಾರ್ಮ್ ಮನ್ಪರ ಸ್ಪೇಸ್ ಕೊಡ್ತಾರೆ ವಿಚ್ ಇಸ್ ವೆರಿ ಮಿನಿಮಲ್ ಎನ್ ನಮ್ಮ ತುಳು ಇಂಡಸ್ಟ್ರಿ ಬರ್ಪಿಂದ ಯಾಪಂಡ ನಮ್ಮ ಏರ್ಲ ಹೆಚ್ಚಿನ ಬೇತೆ ಜಾನ್ರಾಸ್ಲನ್ನು ಎಕ್ಸ್ಪ್ಲೋರ್ ಮಲ್ದಿಜ ನಮ್ಮ ಎಕ್ಸ್ಪ್ಲೋರ್ ಮಲ್ದಿನ ಜಾನ್ರಾಸ್ ಕಾಮಿಡಿ ಮಾತ್ರ ಐಟ್ ಒಂಜಿ ರಡ್ಡು ಮೂಜಿ ಮೇಕರ್ಸ್ನ ಕುಲಿತ ಎದುರು ಬೈದೇರಿ ಐಟ್ ಮೀರದ ಡೈರೆಕ್ಟರ್ಲ ಒಂಜಿ ಆಯ್ತು ಪ್ರೊಡ್ಯೂಸರ್ಲ ಒಂಜಿ ಲಂಚುಲಾಲ ಅವಡತ್ ಡೈರೆಕ್ಟರ್ ಅಶ್ವಥ ಅವಡು ದೇ ಹ್ಯಾವ್ ಕಮ್ ಅಪ್ ದ ಡಿಫ್ರೆಂಟ್ ಜಾನ್ರ್ ಆಫ್ ಸಿನಿಮಾ. ದಿಸ್ ಇಸ್ ಫಾರ್ ಅವೇ ಫ್ರಮ್ ದ ಯೂಶುವಲ್ ಕಾಮಿಡಿ ಜಾನ್ರ್ ದಟ್ ವಿ ಹ್ಯಾವ್. ಆಯ್ತು ಒಟ್ಟಿಗೆ ಮಾತ ಆರ್ಟಿಸ್ಟ್ನಕುಲ ಎವ್ರಿ ಲೀಡ್ ಪಂಡ ಮಾತ ನಾರ್ಮ್ಸ್ ದಾದುಂಡು ಐ ಮೀನ್ ಬ್ರೇಕ್ ಮಲ್ದೆ ನಂಚಿನ ಸಿನಿಮಾಂದು ಒಂಜಿ ಕನ್ವೆನ್ಷನಲ್ ಹೀರೋಯಿನ್ ದಾದ ಉಪ್ಪುಡು ಸಿನಿಮಾಗೆ ಆ ರೀತಿದ ಸಿನಿಮಾ ತುಂದು ಒಂಜಿ ಕ್ಯಾರೆಕ್ಟರ್ನ ಬತ್ತೊಂದು ಲೀಡ್ ಮಲ್ತೊಂದು ಉಪ್ಪುನ ಒಂಜಿ ಪೊಣ್ಣು ಮಗಲ್ನ ಸ್ಟೋರಿದು ಆಯ್ತು ಒಟ್ಟಿಗೆ ಸಪೋರ್ಟ್ ಮಲ್ಪರ ಒಂಜಿ ಆತ್ ಮಲ್ಲ ಆರ್ಟಿಸ್ಟ್ನಕುಲ್ನ ಮಟ್ಟಿಗೆ ಉಳ್ಳೇರೆ ದಟ್ ಇಸ್ ಅರವಿಂದ್ ಮಾಮ ಸಮೇತ ನೇಟ್ ಅರವಿಂದ್ ಬುಳ್ಳರ್ ಅದೇ ಬೈದೇರು ಯಾನಿ ಕ್ಯಾರೆಕ್ಟರ್ ಓಪನ್ ಮಲ್ಪಡ ಇಜ್ಜಾನ್ ಗೊತ್ತಿಜ್ಜಿ ಬಟ್ ದೆನ್ ಅರವಿಂದ್ ಬುಳ್ಳರ್ ಅದೇ ಬೈದೇರೆ ನಿಕುಲ್ ತೂಲೆ ಈ ಸಿನಿಮಾನೆ ಪ್ಲಸ್ ಸ್ವರಾಜ್ ಶೆಟ್ಟಿ ಉಳ್ಳೇರೆ ಅಂಚನೆ ನಮ್ಮ JP ತುಮ್ಮಿನಾಡು ಉಳ್ಳೇರಿ ಅದಕ್ಕೆ ಅಶ್ವಥ್ ಒಂಜಿ ರೋಲ್ ಮಲ್ದೇರಿ ಲಂಚುಲಾಲ್ ಒಂಜಿ ರೋಲ್ ಮಲ್ದೇರಿ ನಮ್ಮ ಪುಷ್ಪರಾಜ್ ಬಳ್ಳಿಯಾರ ರೋಲ್ ಮಲ್ದೇರಿ ಸ್ವರಾಜ್ ಶೆಟ್ಟಿ ಮಲ್ದೇರಿ ಆ್ಯಂಡ್ ಎಸ್ಪೆಷಲಿ ಇದು ಕಮೆಂಡೆಬಲ್ ರೋಲ್ ಮಲ್ದಿನಿ JP ಐ ಲವ್ಡ್ ಹಿಮ್ ವೆರಿ ಮಚ್ ಮಸ್ತ್ ಖುಷಿ ಅಂಡ್ JPನ ರೋಲ್ ತೂದು ಯಾನ್ ಕುಡೊಂದು ಸರ್ತಿ ಈ ಸಿನಿಮಾ ತೂಯರೆ ಬರ್ತನಲ್ಲ ದಿಸ್ ಇಸ್ ಫಾರ್ JP ಹ್ಯಾಸ್ ಡನ್ ಈಸ್ ನೇಲ್ಡ್ ಇಟ್ ಅಮೇಝಿಂಗ್ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು. ಫಸ್ಟ್ ಆಫ್ ಆಲ್ ಭಾರಿ ಖುಷಿ ಆಂಡ್ ಮೂವಿ ತೂದು ಒಂಜಿ ಎಲ್ಲಿಯ ಕಾಸ್ಟ್ ಆ್ಯಂಡ್ ಕ್ರ್ಯೂ ಪತ್ತೊಂದು ಈತ್ ಶೋಕದ ಮೂವಿ ಪಂಡ ಆತ್ ಪೊರ್ತು ಎಂಗೇಜ್ ಮನ್ಪರೆ ಒಂಜಿ ಟ್ರೈ ಮಂದಿರಿಂದತ್ತೆ ಅಕ್ಕಲ್ನ ಎಫರ್ಟ್ಸ್ ಪಾಡ್ದು ಭಾರಿ ಶೋಕುಡು ಮಂದಿರು ಮೂವಿ ಭಾರಿ ಖುಷಿ ಆಂಡ್ ಆ್ಯಕ್ಚುಲಿ ಒಂಜಿ ತುಳು ಮೂವಿಡ್ ಒಂಜಿ ಫ್ರೆಶ್ನೆಸ್ ಒಂಜಿ ಕಂಟೆಂಟ್ ಓರಿಯೆಂಟೆಡ್ ಒಂಜಿ ಸ್ಟಾರ್ ಕಾಸ್ಟ್ ಇಜ್ಜಂದೆ ಆ ನಮ್ನೆ ಒಂಜಿ ಔಟ್ಪುಟ್ ಭಾರಿ ಶೋಕ್ ಇತ್ತುಂಡು ಲವ್ಲಿ ಎಕ್ಸ್ಪೀರಿಯನ್ಸ್ ಆ್ಯಂಡ್ ಅವೇ ಆರ್ಟಿಸ್ಟ್ನ ಬಗ್ಗೆ ಪನ್ಪುನಾಂಡ ಫಸ್ಟ್ ಆಫ್ ಆಲ್ ಆ ಬಾಲೆ ಭಾರಿ ಶೋಕ್ ಮಂದಂಡೆ
ವಿದೌಟ್ ಎನಿ ಬ್ಯಾಕ್ಗ್ರೌಂಡ್ ಆವಡ್ ಗೊತ್ತಿಜಿ ಬಟ್ ಶಿ ಹ್ಯಾಸ್ ಡನ್ ಅ ಫ್ಯಾಂಟಾಸ್ಟಿಕ್ ಜಾಬ್. ಬೊಕ್ಕ ಮೀರಾ ಆವಡ್ ಮಲ್ಲ ಎಲ್ಡರ್ ಮೀರಾ ಆರ್ಲ ಭಾರಿ ಶೋಕ್ ಮಂದೇರು. ಬೊಕ್ಕ JPY ಆರಂತೂ ಫ್ಲಾಲೆಸ್. ಅದ್ರ ಬಗ್ಗೆ ಪಾತೆರು ದಾಲ ವರ್ಡ್ಸ್ ಇಜ್ಜಿ ಭಾರಿ ಶೋಕ್ ಮಂದೇರು. ಬೊಕ್ಕ ಆನ್ ದ ಹೋಲ್ ಮಾತೆಲ್ಲ ಈ ಇಡೀ ಟೀಮ್ ದಾದೊಂದು ಮಾತೆಲ್ಲ ಕ್ಲೋಸ್ ಫ್ರೆಂಡ್ಸ್ ಇಪ್ಪುನು. ಸೊ ಭಾರಿ ಶೋಕ್ ಮಂದೇರು. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಗಿವಿಂಗ್ ಅಸ್ ಸಚ್ ಭಾರಿ ಶೋಕದ ಮೂವಿ, ಭಾರಿ ಪೊರ್ಲದ ಮೂವಿ. ಮೀರಾ ಬಲೆ ತೂಲೆ ಮಾತ್ರೆಗ್ಲ ಸಪೋರ್ಟ್ ಮನ್ಪ್ಲೆ ತೋಡಾಯಿನ ಮೂವಿ ಅದೇ. ಥ್ಯಾಂಕ್ ಯು ಸೋ ಮಚ್. ನಮಸ್ತೆ ಮಾತ್ರೆಗ್ಲ. ಫಸ್ಟ್ ಆಫ್ ಆಲ್ ಯಾನಿತ್ತೆ ಮೀರಾ ಮೂವಿ ತೂದ್ ಬತ್ತಿನಾತ್ರೆ. ಸೊ ಎನ್ನ ಒಂಜಿ ಒಪಿನಿಯನ್ ಪ್ರಕಾರ ಮೀರಾ ಒಂಜಿ ಸಿನಿಮಾ ಪನ್ಪಿನಿಡ್ದು ಜಾಸ್ತಿ ಎಂಕ್ ಐ ಥಿಂಕ್ ಇಟ್ ವಾಸ್ ಜಸ್ಟ್ ಲೈಕ್ ಅ ರಿಯಾಲಿಟಿ ಚೆಕ್ ಫಾರ್ ಅಸ್. ಬಿಕಾಸ್ ಪ್ರತಿ ಒಂಜಿ ಪೊಣ್ಣಾಗ್ಲ ಅಕ್ಲೇನೆ ನಾಟ್ ಓನ್ಲಿ ಗರ್ಲ್ ಒಂಜಿ ಏರ್ಲಾದಿಪ್ಪ ಅಕ್ಲೇನೆ ಒಂಜಿ ಡ್ರೀಮ್ಸ್ ಉಪ್ಪುಂಡು, ಆಸ್ಪಿರೇಷನ್ಸ್ ಉಪ್ಪುಂಡು. ಇಟ್ ಈಸ್ ದಿಸ್ ಮೂವಿ ಇಸ್ ಸಮಥಿಂಗ್ ಲೈಕ್ ಅನ್ ಇನ್ಸ್ಪಿರೇಷನಲ್ ಮೂವಿ. ಫಸ್ಟ್ ಆಫ್ ಆಲ್ ಐ ವುಡ್ ಲೈಕ್ ಟು ಕಾಂಗ್ರ್ಯಾಚುಲೇಟ್ ದಿ ಎಂಟೈರ್ ಕ್ರೂ ದ್ಯಾಗ್ ಅಂತ ಪನ್ನಗ ನಮ್ಮ ತುಳು ಸಿನಿಮಾಡ್ ಬೇತೆ ಬೇತೆ ಜಾನರ್ದ ಸಿನಿಮಾ ಬರ್ಕೊಂಡು ಬಟ್ ಈ ಟೈಪ್ ಒಂಜಿ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ದಿಸ್ ಇಸ್ ದ ಫಸ್ಟ್ ಮೂವಿ. ಸೊ ಇಂಚಿನ ಇನಿಷಿಯೇಟಿವ್ ದೆತ್ತೊನ್ನೆಕ್ ಹಾಕ್ಲಿಕ್ಕೆ ಫಸ್ಟ್ ಆಫ್ ಆಲ್ ಐ ವುಡ್ ಲೈಕ್ ಟು ಕಾಂಗ್ರ್ಯಾಚುಲೇಟ್ ಆ್ಯಂಡ್ ಅಪ್ರಿಷಿಯೇಟ್ ಬಿಕಾಸ್ ವಿ ಆರ್ ಆಲ್ ಮೂವಿ ಲವರ್ಸ್. ಸೊ ನಮ್ಮ ಟಾಲಿವುಡ್ ಆದಿಪ್ಪು ಲೈಕ್ ಯು ನೋ ಎನಿ ಇಂಡಸ್ಟ್ರಿ ಮೇಡ್ ಬಿ ಸ್ಯಾಂಡಲ್ವುಡ್ ಆರ್ ಎನಿಥಿಂಗ್. ಸೊ ಅಲ್ಪ ನಮ್ಮ ಸಿನಿಮಾ ತುಪ್ಪ ಬಟ್ ನಮ್ಮ ತುಳು ಟು ಅಂಚಿನ ಸಿನಿಮಾ ದಿಸ್ ಇಸ್ ಐ ಥಿಂಕ್ ದ ಫಸ್ಟ್ ಟೈಮ್ ದೇವ್ ಎವರ್ ಮೇಡ್ ಇಟ್. ಐ ಥಿಂಕ್ ದಿಸ್ ಕೈಂಡ್ ಆಫ್ ಚೇಂಜಸ್ ಇಸ್ ನೀಡೆಡ್ ಫಾರ್ ತುಳು ಇಂಡಸ್ಟ್ರಿ ಸೊ ದ್ಯಾಟ್ ಎಂಕ್ಲೆಗ್ಲ ಮಸ್ಟ್ ಪ್ರೌಡ್ ಫೀಲ್ ಅಪನ್ ದಟ್ ನಮ್ಮ ಇಂಡಸ್ಟ್ರಿಲ ಲೈಕ್ ಇಟ್ಸ್ ಮೂವಿಂಗ್ ಫಾರ್ವರ್ಡ್ ಟು ದ್ಯಾಟ್ ಲೆವೆಲ್ ಬಂದು. ಬಟ್ ಡೆಫಿನೆಟ್ಲಿ ಜನಕುಲ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲೇರು. ಸೊ ಯಾನ್ಲ ನಿಕ್ಲಿಗೆ ಮಾತ್ರೆಗ್ಲ ಪನೊಂದುಲ್ಲ ಡೆಫಿನೆಟ್ಲಿ ಇಟ್ಸ್ ಅ ಮಸ್ಟ್ ವಾಚ್ ಮೂವಿ. ಮೀರಾ ಪನ್ಪಿನ ಸಿನಿಮಾ ಯಾನ್ ನಿಕ್ಲೇರ್ದು ರಿವ್ಯೂಡ್ ಪನ್ಪುನೇರ್ದು ಜಾಸ್ತಿ ಐ ಥಿಂಕ್ ಇಟ್ಸ್ ಬೆಟರ್ ಯು ಕಮ್ ಆ್ಯಂಡ್ ವಾಚ್ ವಿತ್ ಯೋರ್ ಫ್ಯಾಮಿಲಿ ಫ್ರೆಂಡ್ಸ್. ಸಮಥಿಂಗ್ ಸಿಂಪಲ್ ಬಟ್ ವೆರಿ ಇನ್ಫಾರ್ಮೇಟಿವ್ ಆ್ಯಂಡ್ ವೆರಿ ನೈಸ್ ಮೂವಿ. ಒಂಜಿ ಓವರ್ ಆಲ್ ನೆತ್ತ ಆ್ಯಕ್ಟರ್ಸ್ನ ಬಗ್ಗೆ ಪನೊಡುಂದಾಂಡ ಪ್ರತಿ ಒರಿಲ ನ್ಯಾಚುರಲ್ ಆದ ಭಾರಿ ಪೊರ್ಲುಡ್ ಮಲ್ತದೇರು. ಬಾಲೆ ಲಕ್ಷ ಅಲ್ಲ ಭಾರಿ ಪೊರ್ಲುಡ್ ಮಲ್ತದಲ್ಲ ಅಂಚನೆ ನಮ್ಮ ಕುಡೋಸ್ ಟು ಲಂಚುಲಾಲ್ ಸರ್ ಫಸ್ಟ್ ಆಫ್ ಆಲ್ ಆರ್ ಒಂಜಿ ಮಾತ್ರೆಗ್ಲ ಸಪೋರ್ಟ್ ಮಲ್ಪುನೇಡ್ದವ್ರು ಐ ಥಿಂಕ್ ದಿಸ್ ಔಟ್ಪುಟ್ ಹ್ಯಾಸ್ ಕಮ್ ಲೈಕ್ ದಿಸ್. ಸೊ ಮೇ ಗಾಡ್ ಬ್ಲೆಸ್ ಎವ್ರಿಬಡಿ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಟು ದಿ ಎಂಟೈರ್ ಟೀಮ್. ಪ್ಲೀಸ್ ಬಲೆ ಮೀರಾ ಮೂವಿ ಟೂಲೆ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ವೆರಿ ನೈಸ್ ಮೂವಿ. ಹೆಂಗೆ ಒಂಜಿ ಚಾನ್ಸ್ ತೆಕ್ಕೊಂಡು ತೋರಿ ಒಂದು ಮೂವಿ ಅಂಚಪನಲ್ಲಿ ಬಿಕಾಸ್ ಒಂದು ಮೂವಿ ಮಸ್ತ್ ಆರ್ಟಿಸ್ಟ್ ಲೈಕ್ ರಿಲೇಟ್ ಆಪನ್ ಲೈಕ್ ಸಿಂಗರ್ ಡ್ಯಾನ್ಸರ್ ಆ್ಯಕ್ಟಿಂಗ್ ಏರಕ್ಕೆ ಪೂರ ಅವು ಸ್ಟ್ರಗಲ್ ಬೈದೇರು. ಸೊ ಲೈಕ್ ಮಸ್ತ್ ಒಂದು ರಿಲೇಟ್ ಆಪನ್ ಅವು ಮೂವಿ ಬಿಕಾಸ್ ಇಟ್ಸ್ ಸಮಥಿಂಗ್ ಡಿಫ್ರೆಂಟ್ ಲೈಕ್ ಎಂಚ ಪನ್ಪು ನಾವು ನಿಖಲ್ ತೂವೋಡು. ಸೊ ಪಂಡ್ರೆ ಎಕ್ಸ್ಪ್ರೆಸ್ ಪನ್ಪರ ಆಪುಜಿ ಲೈಕ್ ನಾಟ್ ಮಚ್ ಕಾಮಿಡಿ ಅಂಚಪುರ ದಾಲೇಜಿ. ಇಟ್ಸ್ ಪರ್ಫೆಕ್ಟ್ ಮೂವಿ ಲೈಕ್ ಪ್ಯೂರ್ ಸ್ಟೋರಿ. ಸೊ ನಿಕ್ಲೆ ಪೂರ ರಿಲೇಟ್ ಆಪುಂಡು. ಸೊ ಥಿಯೇಟರ್ ಬರ್ತುಲೆ ಅದೇ. ಥ್ಯಾಂಕ್ ಯು. ಮೊಟ್ಟುಗಿನಿ ಯತೀಶ್ ಪೂಜಾರಿ ಉಲ್ಲೇರು ನಮ್ಮ ನಿಕ್ಕುಲು ಮಿನಿ ಸಿನಿಮಾ ಥಿಯೇಟರ್ ಬತ್ತಿನ ಡೆಫಿನೆಟ್ಲಿ ಮೇರ್ನ ಆ್ಯಕ್ಟಿಂಗ್ದ ಒಂಜಿ ರುಚಿ ನಿಕ್ಕಲು ಮಿಸ್ ಮಲ್ತೊನ್ವರು. ಏಪ್ರಿಲ್ 11th ಮೂವಿ ರಿಲೀಸ್ ಪಣ್ಣದು ಪೂರ ಇಂಟರ್ವ್ಯೂ ಯಾನ್ ತೂತೆ ಪನ್ನೊಂದಲ್ಲಿ ಒಂಜಿ 1000 ಸಲ ಪಂತಿರೋದು ಅದನ್ನು ರಿಲೀಸ್ ಬಂದು ಫೈನಲಿ ರಿಲೀಸ್ ಆತಂಡು ಕೇನ್ಗ ಅನ್ನ ಆ್ಯಕ್ಟಿಂಗಿಗೆ ಎಂಚ ರೆಸ್ಪಾನ್ಸ್ ಬತ್ತಂಡು ಬೊಕ್ಕ ಮೂವಿ ರಿಲೀಸ್ ಆತಂಡು ಜನತ ರೆಸ್ಪಾನ್ಸ್ ಎಂಚೋಂಡು ಪಂಡ ಎಂಚೋಡು ಮಸ್ತ್ ಖುಷಿ ಆಂಡ್ ದಯವಂಡ ಒಂಜಿ ಕನ್ನಡ ನೀರು ಬತ್ತಂಡು ದಯಗಿಂದ ಕೇಂಡ ಒಂಜಿ ಎನ್ನ ಮಿತ್ತು ನಂಬಿಕೆ ದೀದು ಎನ್ನ ಒಂಜಿ ಡೈರೆಕ್ಟರ್ ಅಶ್ವಥ್ ಮೇರೆ ಯಾನ್ ಮಲ್ಪನ ಈ ರೋಲು ಎಂಕೆ ಡೌಟ್ ಇತ್ತು ಬಟ್ ಎನ್ನ ಮಿತ್ತು ನಂಬಿಕೆ ಈ ರೋಲ್ ಮಲ್ಪೋರು ಹಿರಿಯರ್ದು ಆಪುನು ಬಂದು ಎಂಕೆ ಒಂಜಿ ಕ್ಯಾರೆಕ್ಟರ್ ಬರೆದಿತ್ತೇರಿ. ಸೊ ಮಸ್ತ್ ಖುಷಿ ಮಸ್ತ್ ಜಂತ ರಿವ್ಯೂ ಕೇನಾಗ ಅವತ್ತು ಮಾತ ಕ್ರೆಡಿಟ್ಸ್ ಬೋಡಾಯಿನಿ ಅಶ್ವತ್ಗೆ ದೇವಣ್ಣ. ಈ ಅಶ್ವತ್ ನಾನು ಮರಪೇರು ನೆಜ್ಜಿ ನಾನು ಆರೆ ಏತು ಮಲ್ಲ ಇಂಡಸ್ಟ್ರಿ ಬಂಡಲ್ಲ ಯಾನು ಆರು ಮರಪೇರಿಜಿ ದೇವಣ್ಣ ಆತ ಮಲ್ಲ ಹಿಂಗೆ ಕೊಂಚ ಬ್ರೇಕ್ ಕೊಡ್ತೇರಿ ಮೂಲು ಯಾನು ಎಣ್ಣೆ ದಿನ ಹೆಜ್ಜಿ ದೇವಣ್ಣ ಯಾನು 15 years ಆಂಡ್ ಈ ಫಿಲ್ಮ್ ಇಂಡಸ್ಟ್ರಿ ಬರ್ತದೆ ಬಟ್ ಯಾನು ಮಲ್ತೊಂತೆ ಎಂಜೆಂಜ ರೋಲು ಬೊಕ್ಕ ಆಲ್ಬಮ್ಸ್ ಐಟೆ ಬ್ಯುಸಿ ಇತ್ತೆ. ಸೊ ಈ ಒಂಜಿ ರೋಲು ಅವು ಆರು ಪನ್ನಗಳಂಚನೆ ಯತಿ ಬೈ ಇರೆಗೊಂಜಿ ರೋಲ್ ಬರುತ್ತೆ ಅಂತ ಇಂದಲ್ಲ ಇಲ್ಲಿ ವಿಲನ್ನ ಮಿನಿ ಇಪ್ಪೋಡು ಪೆಟ್ಟದ ಮಿನಿ ಇಪ್ಪುಂದು ಎನ್ನಿದಿತ್ತೆ. ಬಟ್ ಆ ಕ್ಯಾರೆಕ್ಟ್ರ್ ಎಂಕ್ ಪನ್ನಗ ಕತೆ ಪನ್ನಗ ಮುಂದೆ ಇನ್ನೆರ್ದು ಆವ ಯಾನ 2-3 ಸತಿ ಕೇಂದ ಎರಡು ಅಶ್ವತ್ಡ ಎಂಕ ಆವ ಮಾರೆ ಮಲ್ಪೋಲಿಯ ಇಂಜಿನ ಫಸ್ಟ್ ಪ್ರೊಡ್ಯೂಸರ್ ಇಡಬಹುದು ಕೇನು ಕಾಸು ಬರ್ನಾರು ಬಕ್ಕ ಎನ್ ಬತ್ತದ ಮೂಲು ಅಲಕ್ಕ ಪೋಂಡ ಬಕ್ಕ ಹಿರೇನು ನಾಲಿ ಬತ್ತಿರೋದು. ಬಟ್ ಪಿಕ್ಚರ್ ರಿಲೀಸ್ ಆದ ಇನಿ ರಿಸಲ್ಟ್ ಬೈದು ನಿಂಕಲೆ ಎಡ್ಡ ರಿಸಲ್ಟ್ ಒಂಜಿ ಬನ್ನಗ ದೂರದ್ದು ಬನ್ನ ಪಾತೇರ್ನಾಗನೆ ಗೊತ್ತಾಗ್ಬಿಡು ಒಬ್ಬ ಸಮಾಧಾನ ಅಂತ ದೇವಂಡ ಅಕ್ಕಲ ಮೋನದ ನಮಕ್ ಗೊತ್ತಾಗ್ಬಿಡು ಈತ ನಮ್ಮ ರಿವ್ಯೂಸ್ ಕೊರ್ಪ ಪೂರ ಪಿಕ್ಚರ್ಗಳ ಮಾತೆಕ್ಲ ರಿವ್ಯೂ ಕೊರುವಂತ ಇನಿ ಎಂಕಲ್ನ ರಿವ್ಯೂ ಇದೆ ತೊಂದರ್ಲೇರು. ಸೊ ಮಸ್ತ್ ಖುಷಿ ಅಂಡ್ ಅಂಚನೆ ಮಾತಿರಡಲ ಕೇನು ಮೀರಾ ಮೂವಿ ತೂಲೆ ದಾಯಗ ತೂವಡೊಂದು ಕೇಂಡ ಮೀರಾ ನಿಖಲ್ನ ಫಿಲ್ಮ್
ಪ್ರತಿ ಒರಿಯೇ ಕುಲೊಂದು ತಿಯಡ ಅವು ನಿಖಲೆಗೆ ಅನ್ಸುಂಡು ಅವು ಎನ್ನನೇ ಫಿಲ್ಮಾ ಎನ್ನ ಲೈಫ್ ಆತಿನ ಸ್ಟೋರಿಯಾ ಸೊ ಮಾತೆರ್ಲ ತೂಲೆ ಮೀರಾ ರಿಲೀಸ್ ಆತಂಡೆ ಅಂಚನೆ ಮಾತೆರೆಗ್ಲ ಪಲ್ನೆ ಸೋಲ್ಮೇಲೆ ನಮ್ಮೊಟ್ಟಿಗಿತ್ತೆ ಈ ಮೀರಾ ಸಿನಿಮಾದ ಮೇನ್ ಲೀಡ್ ರೋಲ್ ಬೇಕು ಅಂಚನೆ ಅಂಬೇರ್ ಹೀರೋ ಆದ್ ಮಂದಿರ ಅಂಚನೆ ಕತೆ ಚಿತ್ರಕಥೆ ಡೈರೆಕ್ಷನ್ ಮಂದಿರ ಎರಡಕ್ಕೇನ್ಗ ಇದೆ ನಿಕ್ಲೆ ಒಂಜಿ ಫೇವ್ರೆಟ್ ಕ್ಯಾರೆಕ್ಟರ್ ಅಂದು ನಿಕ್ಲ ಬಿಡ್ದು ಈ ಮೂವಿ ನಿಕ್ಲ ಫೇವ್ರೆಟ್ ಕ್ಯಾರೆಕ್ಟರು എനിക്ക് ഞാൻ പറയുന്ന മാത്ത ക്യാരക്ടർ എനിക്ക് ഫേവറേറ്റ് ഞാൻ എൻ്റെ ക്യാരക്ടർ അതിൽ എനിക്ക് ചൂರು ഇഷ്ടം എനിക്ക് ಬಾಲ್ಯದ ಕ್ಯಾರೆಕ್ಟರ್ ನಮ್ಮ ಲಕ್ಷ್ಯ ಪನ್ಪುನ ಆ ಕ್ಯಾರೆಕ್ಟರ್ ಅದಾದನು എനിക്ക് ಆ ಬಾಲ್ಯ ಮಲ್ತ ಆ ಕ್ಯೂಟ್ನೆಸ್ ಬುಕ್ಕ ഞാൻ എനിക്ക് ടൈം ദെത്തി ഞാൻ പറയുന്ന നമ്മ JP തുമ്മിനാട് സാറിൻ്റെ ക്യാരക്ടർ ಮೀರಾ ಎಂಕ್ಲ ಅಂದ ಲಕ್ಷಣ ಕ್ಯಾರೆಕ್ಟರ್ ಎಂಕ್ ಫಸ್ಟ್ ಆಫ್ ಆಲ್ ಎಂಕ್ ಇಷ್ಟ ಏನೇ ಭಾರಿ ಮಸ್ತ್ ಏತೋ ಶೋ ಕಾತಲ್ ಮಲ್ತಲ್ ಅವೆಲೆಕ JP ತುಮ್ಮಿನಾಡ್ ಸರ್ ಪುಕ್ಕ ಸ್ವರಾಶ್ ಅಕ್ಲ ಪೂರ ಪನ್ನೊಡೆನ ಅವಶ್ಯ ಆ್ಯಕ್ಟಿಂಗ್ ಇಟ್ಟು ಲೆವೆಲ್ ಪೋ ರೂಪಶ್ರೀ ವರ್ಕಾಡಿ ಮ್ಯಾಮ್ ಮಾತಿರ್ಲ ಒಂಜೆಲೆಕ ಮಲ್ತೀರ ಅಶ್ವತ್ ಇತ್ತೆ ಒಂಜಿ ರಿಲೀಸ್ ಆಪ್ನ ಮುಟ್ಟ ನಮಗೆ ಕೊಂಚ ಪೋಡಿಗೆ ಎಪ್ಪುನು ರಿಲೀಸ್ ಇನಿ ಪಂಡ ಸೊ ಇನಿ ರಿಲೀಸ್ ಆತುಂಡು ಜನತ ರೆಸ್ಪಾನ್ಸ್ ತುದು ನಿಕ್ಲೆಗೆ ಏತ್ ಖುಷಿ ಅಂಡ್ ನಿಕ್ಲೆಗೆ ಅಂಚನೆ ಏತ್ ಪೋಡಿಗೆ ಆವೊಂದುಂಡು ಮನಸ್ದೊಲ ಐಡು ರೆಸ್ಪಾನ್ಸ್ ಇತ್ತೆ ಖುಷಿ ಆವೊಂದುಂಡು ಅಂಡ ನನ್ನ ಜನಕ್ಲು ಬರೋಡು ಎಡ್ಡೆ ರೆಸ್ಪಾನ್ಸ್ ಬೈದುಂಡು ಅವು ಆಪುಜಿ ಎಂಕ್ಲಿಗೆ ಜನಕ್ಲು ಬತ್ತ ತೂಂಡನೆ ಖುಷಿ ಆಪುನ ಎಂಕ್ಲೆ ಖುಷಿ ಪಂಡ ಜನಕ್ಲು ಮಸ್ತ್ ಆಡಿಯನ್ಸ್ ಬರ್ತದೆ ಅಕ್ಲನೊಟ್ಟಿಗೆ ಒಂಜಿ ಪಿಕ್ಚರ್ ತೂನಾಗ ತುಕ್ನ ಖುಷಿ ಎಂಕ್ಲಿಗೆ ಮಲ್ಲ ರೆಸ್ಪಾನ್ಸ್ ಎಡ್ಡೆ ಬೈದುಂಡು ಸೊ ಮಾತೆಲ್ಲ ಒಂಜಿ ರಿಕ್ವೆಸ್ಟ್ ಮಲ್ಪುನ ಒಂಜಿ ಬತ್ತದ ಟಿಕೆಟ್ ದೆಪ್ಪಲೆ ಒಂಜಿ ಮೂವಿಗೆ ಮೀರಾ ಮೂವಿಗೆ ನಿಕ್ಲೆ ದೆಪ್ಪುನ ಒಂಜಿ ಟಿಕೆಟಿಗೆ ವರ್ತ್ ಇಪ್ಪುನ ಒಂಜಿ ಪ್ಯಾಕೇಜ್ ಮಲ್ತದ್ದು ಈತೆ ಮಾತೆಲ್ಲ ಇತ್ತು ತೂದ ಅಂಚನೆ ಒಂಜಿ ರೆಸ್ಪಾನ್ಸ್ ಬರ್ತೊಂದುಂಡು ಸೊ ನಿಕ್ಲು ಬಲ್ಲೆ ಒಂಜಿ ಟಿಕೆಟ್ ದೆತ್ತು ತೂಲೆ ನಿಕ್ಲಿಗೆ ಇಷ್ಟ ಆಪುಂಡು ಒಂಜಿ ಎಡ್ಡೆ ಪಿಕ್ಚರ್ ದಾದಾಂಡ ಒಂಜಿ ಚೇಂಜಸ್ ಕೊರೆಲ್ಲ ಒಂಜಿ ಪ್ರಯತ್ನ ಮಲ್ತೇವೆ ಎಲ್ಲಿಯ ಮಟ್ಟದು ದಾದಾನ ವರ್ಕ್ ಆಂಡ್ ಜನಗಳು ತೂದು ಪಂಡ ಉಂಡು ಸೊ ಮಾತೆಲ್ಲ ಬರ್ತದ ಒಂಜಿ ಥಿಯೇಟರ್ ಡೇ ಮೀರಾ ತೂಲೆ ಆರು ಪಂಡೇರು ಎಲ್ಲಿಯ ಮಟ್ಟದ ಒಂಜಿ ಪ್ರಯತ್ನ ಮಂತೇಂದು ಎಲ್ಲಿಯ ಮಟ್ಟದ ಬಾರಿ ಮಲ್ಲ ಮಟ್ಟದ ಯಾರೊಂಜಿ ಪ್ರಯತ್ನ ಮಲ್ತೇರು ಫಸ್ಟ್ ಯಾರು ನಾನು ಒಂಜಿ ಮೂವಿಗ್ಲೆತ್ತ ಆಂಜಿ ಟೈಮ್ ಇಟ್ಟು ಯಾನೆಂತಿದ್ದಾರೆ ಈತೊಂಜಿ ಎಡ್ಡೊಂಜಿ ಪ್ರಾಜೆಕ್ಟ್ ಎತ್ತದ ಇದು ಬೇರೆ ಪಂತ್ ಅವೇ ನಮ್ಮ ಇತ್ತೊಂಜಿ ವಿಶ್ವಾಸದ ಇರ್ತೇಂಕ ಈ ಒಂಜಿ ಮೇಯ್ನ್ ಕ್ಯಾರೆಕ್ಟರ್ ಕೊರ್ನೇಕೆ ಎಂಕ್ ಇತ್ತೆ ಪಿದೈ ಜಪ್ಪನಾಗ ಈ ರಿವ್ಯೂಸ್ಗೆ ಎನ್ನಾಗ ಮಸ್ತ್ ಖುಷಿ ಆವಂತುಂಡು ಅವು ಎಂಕ್ ಆರ್ಟ ಎಂಚ ಥ್ಯಾಂಕ್ಸ್ ಪಂಡಲ್ಲ ಅವು ಎಂಕ್ ಆವಂದು ನಾನು ಅಂಚಿಗಲ ಇನ್ ಕೇಸ್ ಯಾನ್ ಗೊತ್ತುಜಿ ಮೂವೀಸ್ ಮಲ್ತಂಡಲ್ಲ ಈ ಒಂಜಿ ಮೂವಿ ಎನ್ನ ಎಪ್ಪಲ ಕ್ಲೋಸ್ ಟು ಹರ್ಟ್ ಆದಿಪ್ಪು ಮೀರಾ ಮೂವೀಸ್ ಬತ್ತ ತೂಲೆ ಮಸ್ತ್ ಪೊಂಜೋಕ್ಲೆಗ್ ಒಂಜಿ ಇನ್ಸ್ಪೈರ್ಡ್ ಆಪುಂಡು ಈ ಒಂಜಿ ಮೂವಿ ಅವೆಲೆ ಕಾಂಜೋಕ್ಲೆಗ್ ಸ್ವಂತ ಅಕ್ಕ ಅವೇ ಪಾರ್ಟ್ನರ್ ಅಮ್ಮನ ಪೂರ ಎಂಚ ಟ್ರೀಟ್ ಮಲ್ಪೊಡು ಪಂಡ ಒಂಜಿ ಟ್ರೀಟ್ ಮಲ್ತೊಂದು ಇಪ್ಪರು ಸ್ಟಿಲ್ ಆಂಡ ಈ ಒಂಜಿ ಮೂವಿ ತೂನಿರ್ದ ಬುಕ್ಕ ಅಕ್ಲೆನ ಒಂಜಿ ಆ ವಿಷಯ ಪುರದ ಆಯ್ತಾ ಅವು ಪೂರ ಈ ಮೂವಿ ತೂತಾನಾಗ ಇಂಕ್ಲೆ ಗೊತ್ತಾವು ಸೊ ಮಾತೆಲ್ಲ ಬತ್ತ ಮೀರಾ ಮೂವಿ ತೂಲೆ ಫಸ್ಟ್ ವೀಕೆಟೇ ತೂಲೆ ಸಪೋರ್ಟ್ ಕೊರ್ಲೆ ಡೇತಿನ ರಿವ್ಯೂಸ್ ಕೊರ್ಲೆ ಜೆನ್ಯೂನ್ ರಿವ್ಯೂಸ್ ಕೊರ್ಲೆ ಇತ್ತೆ ನಮ್ಮೊಟ್ಟಿಗೂ ನಮ್ಮ ತುಳುನಾಡದ ಒಂಜಿ ಹೆಮ್ಮೆದ ನಿರ್ಮಾಪಕರು ಪಂಡ ನಿಜವಾದ್ಲ ತಪ್ಪ ಒಂದು ನಮ್ಮ ಲಂಚ್ ಬಾಯ್ ಉಳ್ಳೇರು ಫಸ್ಟ್ ಅರೆಗ್ ಇರೊಂಜಿ ಅಟೈರ್ಡ್ ಬಾರಿ ಸೂಪರ್ ಆತ್ ತೋಜೊಂದುಳ್ಳರು ಯು ಲುಕಿಂಗ್ ಸೋ ಗುಡ್ ಸೊ ಸರ್ ಫೈನಲಿ ಇತ್ತೆ ನಮ್ಮ ಮೂವಿ ರಿಲೀಸ್ ಆತನ ಮೀರಾ ಏಪ್ರಿಲ್ 11ಗೆ ಸೊ ಇರೆಗೆ ಎಂಚ ಫೀಲ್ ಆವೊಂದುಂಡು ರೆಸ್ಪಾನ್ಸ್ ತುದು ಮಸ್ತ್ ಖುಷಿ ಆವೊಂದುಂಡು ಪಂಡ ಥಿಯೇಟರ್ದು ಪಿದೈ ಬನ್ನಗ ಆಬ್ವಿಯಸ್ ಲಾಸ್ಟ್ ಟೈಮ್ ನಮ್ಮ ಒಂಜಿ ಪ್ರೀಮಿಯರ್ ಶೋ ಮಂತ ಅಪ್ಪಗನೇ ಎಡ್ಡೆ ರೆಸ್ಪಾನ್ಸ್ ಇದ್ದುಂಡು ಅಪ್ಪಗ ದಾದ ಪಂಡ ಪೂರ ಕ್ಲೋಸಸ್ ಜನ ಅಕ್ಲೆ ಎಂತು ಎಡ್ಡೆ ಜಿಂದಾಂಡಲ ಎಡ್ಡೆ ಉಂಡೇ ಬಂದ್ಪುಂಡು ಸೊ ಒಂಜಿ ಇಂದು ಇತ್ತು ದಾದ ಅವರು ಪಂಡು ಬಟ್ ಇನ್ನಿತ ಮೂವಿದ ಆ ರೆಸ್ಪಾನ್ಸ್ ಉಂಡಾಗ ಮಸ್ತ್ ಖುಷಿ ಆವೊಂದುಂಡು ನಮ್ಮ ದಾದ ತಿಂಗ್ ಮಂತಾರು ಅವೆಲ್ಲಕ್ಕೆ ಜನಕ್ಲ ರೆಸ್ಪಾನ್ಸ್ ಕೊರೊಂದುಳ್ಳು ಈ ಹೊಸ ಒಂಜಿ ಅಟೆಂಪ್ಟ್ಗೆ ನಮ್ಮ ಒಂಜಿ ಧೈರ್ಯ ಕೊರ್ದಿನ ಕರೆಕ್ಟ್ ಬಂದು ಎನ್ನೊಂದುಲ್ಲ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಯಾನ್ ಕೇನು ಪಂಡ ಕಾಸ್ಟಿಂಗ್ದ ಬಗ್ಗೆ ಇರೆಗೆ ಯತೀಶ್ ಅಣ್ಣನು ವಿಲನ್ ಹಿಡ್ದು ಆ ಒಂಜಿ ಈ ಕ್ಯಾರೆಕ್ಟರ್ ಕನ್ನರಿಗೆ ಆ ಧೈರ್ಯ ಎಂಚ ಬತ್ತಿನಂದು ಯಾವೇ ಪಂಡ ನಮ್ಮ ಆಸ್ ಎ ಆ್ಯಕ್ಟರ್ ಪಂಡ ಲುಕ್ ವೈಸ್ ಇಡೋದು ನಮ್ಮ ಇಂಜಿ ಆಸ್ ಒಂಜಿ ಡೈರೆಕ್ಟರ್ ದಾದ ಕೊರ್ಪೆರೋ ಅವೇನು ಮನ್ಪೆರ ಒಂಜಿ ಗಟ್ಸ್ ಇಂದು ನನ್ನ ಅಂದು ಪಂಡ ವಿಲ್ಲನ್ ಲುಕ್ಡ್ ಬೇತನೆ ಅವು ಏನು ಸ್ಟೋರಿ ಪಂಡ ಒಂಜಿ ಜಾಬುಂಡು ಬತ್ತದ ಅಂಚೆ ಬಂದು ಪಂಡ ಓ ಪಾಟ್ಲ ಆ ಜನಕ್ಕೆ ಕೆಪಬಲ್ ಉಂಡು ಮನ್ಪೆರ ಅಂಚ ಏನೇ ಚೂಸ್ ಮನ್ಪಾಯ್ ಇತ್ತೆ ಇರ್ನ ಫೇವ್ರೆಟ್ ಕ್ಯಾರೆಕ್ಟರ್ ಪಂಡದಾದ ಈ ಮೂವಿಡು ಅಂಚೆ ಪಂಡ ಪೂರರ್ಲ ನಮಗೆ ಪ್ರತಿ ಮುಖ್ಯನೇ ಎನ್ನ ಬಾಲೆ ಅವಡು JP ಅವಡು ಸೊ ನೆಕ್ಸ್ಟ್ ಪೂರರ್ಲ ಅಕ್ಲೆಗೆ ಎಂಜಿನ ಪಾತ್ರ ಗುರ್ತುಂಡು ಅವಿಗೆ 100% ಜೀವ ಗುರ್ತೇನೆ ಅಂಚೆ ಪಂಡ ಇಷ್ಟಪಡೋದು ಬೇಬಿ ಲಕ್ಷಣ ನಾವಿದ ಫಸ್ಟ್ ಟೈಮ್ ಅದೇ ಬಾಲ್ಯದ ನಮ್ಮ ಆ್ಯಕ್ಟಿಂಗ್ ತೂಪಿ ನೀರು ಸೊ ಇರೆಗೆ ಆ್ಯಕ್ಟಿಂಗ್ ತುನಾಗ ಬಾಲ್ಯ ತುನಾಗ ಎಂಚ ಫೀಲ ಮಸ್ತ್ ಸಿ ಆಲೆನ್ನ ಮಗಳದುಪ್ಪು ಬಟ್ ಆ್ಯಕ್ಟಿಂಗ್ ವೈಸ್ ತುನಾಗ ನೆಕ್ಸ್ಟ್ ಲವ್ ನಮ್ಮವರ ದಾಲ ಇಜ್ಜಿ ಪಂಡಿನ ಪುರ ಸಡನ್ ಕ್ಯಾಚ್ ಮನ್ಪಲು ಸೊ ಈ ಅಲ್ಪ ಡೈರೆಕ್ಟರ್ ದಾದ ಬೋರ್ಡು ಆತೆ ಕೊರೊಂದುಲ್ಲ ಇದು ಹೆಚ್ಚೆಲ್ಲ ಕೊರ್ಪುಜಿ ಕಮ್ಮಿಲೆ ಕೊರ್ಪುಜಿ ಆನ್ ದ ಸ್ಪಾಟ್ ದಾಲ ದಿಪ್ಪಲು ಅವು ಖುಷಿ ಆಗುಂಡು ಕೆಲ ಇತ್ತ ಡೈರೆಕ್ಟರ್ ಪೂರ ಇರಲ್ಲ ಅವು ಎಂಚ ಆಲಂಚ ದೆತ್ತೊಂದುಲ್ಲ ಇರಂದು ಟ್ರೈನಿಂಗ್ ಕೊರೊಂದು ಏನು ದಾಲ ಟ್ರೈನಿಂಗ್ ದಾಲ ಇಜ್ಜಂಡು ಬಟ್ ಅಲ್ಲಿ ಅಬ್ಸರ್ವೇಷನ್ ಕರೆಕ್ಟ್ ಮಂತೊಂದುಪ್ಪಿಲ್ಲ ಅಲ್ಲಿಗೊಂಜಿ ನಾಚಿಕೆ ಬಂದುಪ್ಪುಜಿ ಇತ್ತ ಏರಾಂಡ ಅವ್ಲು ಉಂಡು ತಂಡ ಅಕ್ಲ ದಾದ ಎಂಚ ಅಂಚ ಅವು ಫೀಲ್ ಇಜ್ಜಿ ದಾದ ಪಂಡರ ಟಪ್ಪ ದೆಪ್ಪೇರು ಮಗಳಾದ ಪಣ್ಪುಣತ್ತು ಸೊ ಅವು ನಿಕ್ಲಿಗೆ ಪಂಡ ಮಸ್ತ್ ಜನಕ್ಲು ಬತ್ತು ನಮ್ಮ ಪಣೊಂದುಂಡು ಆಲ್ರೆಡಿ ದಾದಾನುಂಡು ಆಳು ಇನಿ ಅತ್ತಂದ ಎಲ್ಲ ಅವು ಒಂಜಿ ಹೆಂಗೆ ಫೀಲ್ ಆಪುಂಡು ನಮ್ಮ ಥ್ರೂ
ಆಳನ್ನು ಒಂಜಿ ಸಪೋರ್ಟ್ ಮನ್ಪೆರ ಆಂಡತ್ತ ಪನ್ನಾಗ ಮಸ್ತ್ ಖುಷಿ ಆವೊಂದು. ಅಸ್ತ್ರ ಪ್ರೊಡಕ್ಷನ್ದು ನನ್ನ ಪೂರ ಮೂವಿ ಬರ್ರೆಗುಂಡು ನಮ್ಮ ಜನಕ್ಲೆಗ್ ಒಂಜೆಲ್ಲಿ ಅಪ್ಡೇಟ್. ಖಂಡಿತ ಅಸ್ತ್ರ ಪ್ರೊಡಕ್ಷನ್ ಪ್ರೆಸೆಂಟ್ಲಿ 4 ಮೂವಿ ನಾಲೆಟ್ ಒಂಜಿ ಇನಿ ಬತ್ತನು ನನ್ನ ಬರ್ಪುನ ನೆತ್ತರೆ ಕೆರೆ ಪಂಡಿನ ಮೂವಿ ಉಂಡು. ಇನ್ನೊಂಜಿ ಮೀರಾ ಪಂಡಿನ ಒಂಜಿ ಫೀಮೇಲ್ ಓರಿಯೆಂಟ್ ಆಡಿತ್ತಂಡ ಇತ್ತ ನೆತ್ತರೆ ಕೆರೆ ಪಂಡಿನ ಮೂವಿ ಬ್ಲಡ್ ಬಾತೆ ಪಂಡೋಲಿ ಬ್ಲಡ್ ಬಾತೆ. ನೆಕ್ಸ್ಟ್ ಬರ್ಪುನ ಒಂಜಿ ಕಟ್ಟೆಮರ್ ಒಂಜಿ ದೇವದ ಒಂಜಿದು ಬರ್ಪುಂಡು. ನೆಕ್ಸ್ಟ್ ಒಂಜಿ ಮೂವಿ ನಾವು ಅನೌನ್ಸ್ ಇಜ್ಜಿ ಆಲ್ರೆಡಿ ನಮ್ಮ ಒಂಜಿ ಪ್ರಾಮ್ ಶೂಟ್ ಆತಂಡ ಅವನು ವೆರಿ ಸೂನ್ ಅನೌನ್ಸ್ ಮಾಡ್ಪುಂಡು. ಸೊ ಎಡ್ಡೆಡ್ಡೆ ಮೂವಿ ನಿಕ್ಲೆಗೆ ನಮ್ಮ ಕಂತು ಕೊರ್ಪೆ ಪಂದು ಪನೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮೊಟ್ಟಿಗೆ ನೀ ಜೆ.ಪಿ. ತುಮಿನಾಡುಲ್ಲೇರು. ಸೊ ಅವ್ರನ್ನ ಆ್ಯಕ್ಟಿಂಗಿಗೆ ಪೂರ ಬತ್ತಿನಕ್ಲು ಏರ್ಲ ಒರಿಲ ಇರ್ನ ಪುದರ್ ಪಂಡದು ಪೋವಂದಿನ ರಮಾನಿಯ ಇಜ್ಜಿ ನಿಜ ಸತ್ಯ. ಸೊ ಆತೇಡ್ ಆ್ಯಕ್ಟಿಂಗ್ ಮಂದಿರ ನಮಕ್ ಫಸ್ಟ್ ಹಾಫ್ ತೇರ ಅನಗ ಮರಲು ಪತ್ತನ ಮೇರಿನ ಕ್ಯಾರೆಕ್ಟರ್ ವೈಸ್. ಸೊ ಅರ್ಡನೇಕೆ ಏನ್ಗ ಎಂಚ ಆತನ ಪಂಡದು ಎಂಚ ಫೀಲ್ ಆವೊಂದುಂಡಿತ್ತೆ? ಮಸ್ತ್ ಖುಷಿ ಆವೊಂದುಂಡು. ಎಡ್ಡೆ ಕ್ಯಾರೆಕ್ಟರ್ ಬರೆದು ಐ ಮೀನ್ ಆತೆ ಶೋಕ್ ಡೈರೆಕ್ಷನ್ ಮಲ್ದಿರ ಅಶ್ವತ್ ಕಲಾವಿದ ಏಪಲ ಒಂಜಿ ಪರ್ಫಾರ್ಮೆನ್ಸ್ ಮನ್ಪೆರ ಒಂಜಿ ಇಂದುಪ್ಪುಡು ಆ ಸ್ಪೇಸ್ ಉಪ್ಪುಡು ಅಲ್ಪ ಐ ಮೀನ್ ಆ ಶೋಕ್ ಬುಡ್ದು ಗುರ್ದಿತ್ತೇರ ಅಶ್ವತ್ ಎಂಕಲ ಮಸ್ತ್ ಖುಷಿ ಆವೊಂದಿತ್ತು ಆ್ಯಕ್ಟಿಂಗ್ ಮನ್ಪುನಾಗನೆ. ಇನ್ನಿತ ಸಿನಿಮಾ ತೂದು ಮುರಣಿ ಪ್ರೀಮಿಯರ್ ಶೋಟ್ ಲಂಚನೆ ಎಡ್ಡೆ ರೆಸ್ಪಾನ್ಸ್ ಇತ್ತು. ಇನ್ನಿತ ಪಬ್ಲಿಕ್ ಬತ್ತು ತೂದು ಸಿನಿಮಾನ ಈತು ಶೋಕ್ ದೆತನೊಂದು ಲೇರ್ಪಂಡ ಥಿಯೇಟರ್ ತೆಲಿಪುನ ಕೇನ್ನಾಗ ನಮ್ಮ ಸ್ಪೆಷಲ್ ಕೊರ್ರೆ ಪೋತಿಂದ ಅದನ್ನ ಸ್ಪೆಷಲ್ ಮನ್ಪೋಡು ಪಂಡ ಕಾಮಿಡಿ ಅತ್ತಂದು ಬೆದ್ದ ಅದನ್ನ ಮನ್ಪೋಡು ಅಣ್ಣ ಒಂದುಲ ಕಾಮಿಡಿ ಅದೇ ಉಂಡು ಸಿನಿಮಾ ಫುಲ್ ತೆಲ್ತೊಂದೇ ಉಳ್ಳಿರು ಜನಕುಲು ಮಸ್ತ್ ಖುಷಿ ಅವನೊಂದು ಪ್ರತಿ ಪಾತ್ರನ ದೆತೊಂದಿರು ಜನಕುಲು ಪ್ರತಿ ಕಡೆ ಬುಲ್ತೊಂದುಲ್ಲೇರು ತೆಲ್ತೊಂದುಲ್ಲೇರು ಮಸ್ತ್ ಖುಷಿ ಆಂಡು. ಯಾನು ಮುರಣ್ಲ ಬಂದಿತ್ತೆ ಅಶ್ವತ್ ಬತ್ ಪನ್ನಾಗ ಮೀರ ಸಿನಿಮಾ ಎಂಕೆ ಎನ್ನ ಡಬ್ಬಿಂಗ್ ಕ್ವಶನ್ ಮಾತ್ರ ತೂದಿತ್ತೆ ಬೊಕ್ಕ ಸಿನಿಮಾ ಬತ್ತದ ಏನಾದ್ರು ಬೊಕ್ಕ ನೆಟ್ ಸ್ಕ್ರೀನ್ ಡೆತ್ತೀನಿ ಯಾನೇನದು ಜನ ಇಂಚೊಪ್ಕೊಂಡು ಬಂದು ಮಸ್ತ್ ಶೋಕೊಂಡು ಮಸ್ತ್ ಮೂವಿ ತೂದು ಇಂಚನೆ ಬಂದಾಗ ಎಲ್ಲ ಇಂಚನೆ ಬಂದು ಬೋತೆ ಎಡ್ಡುಂಡು ಬರತುಲೆ ತುಳು ಸಿನಿಮಾ ನೋರಿ ಪಲೆಂಚ ಸತ್ಯ ಮಸ್ತ್ ಖುಷಿಟ್ಟು ಯಾನ್ಲೊಂದಿಟ್ಟು ಪಾಠ ಅದುಲ್ಲೆ ಮಸ್ತ್ ಎಡ್ಡುಂಡು ಸಿನಿಮಾ ದಾದ ನಿಕ್ಲೆ ಸ್ಪೆಷಲ್ ದಾದ ಬೋಡ ಏನು ಕಂತು ಕೊಡ್ತೇರು. ಈ ಸಿನಿಮಾ ಗೆಂದೋಡು ದಯಪಂಡ ನನ್ನತ್ತ ನಮ್ಮ ತುಳು ಸಿನಿಮಾ ಇಂಡಸ್ಟ್ರಿದ ದಾದ ನನ್ನತ್ತ ಜರ್ನಿ ಉಂಡ ಅವು ನೇಡ್ದ ಮುಖಾಂತರ ಇಂಚನೆ ಚೇಂಜ್ ಬತ್ತನ ಮಾತ್ರ ನಮ್ಮಲ್ಲ ಬೇತ ಇಂಡಸ್ಟ್ರಿಗೆ ನಮ್ಮ ಪೈಪೋಟಿ ಕೊರ ಸಾಧ್ಯ ಮುಲ್ಪ ಒಂಜಾತ್ ಕಲಾವಿದಿರು ಬರ ಸಾಧ್ಯ ಮಸ್ತ್ ಖುಷಿ ತುಲ್ಲ. ಈರ್ಲ ಒಂಜಿ ಡೈರೆಕ್ಷನ್ ಪೂರ ಮನ್ಪುರ ಡ್ರಾಮಾದ ಪೂರ ಅಪ್ಪಗಿತಿ ಪೊಣ್ಣುಲ್ ಬರ್ಪೇರು ಅಲ್ಪ ಆ್ಯಕ್ಟಿಂಗ್ ಮನ್ಪೇರು. ಸೊ ಇರೆ ಎತ್ತೋ ಜನನ ಟ್ರೈನಿಂಗ್ ಮಂತುಪ್ಪರು. ಸೊ ಇರೆಗ್ ಈ ಮೂವಿ ತುನಾಗ ಅಂಚಿತ್ನ ಒವ್ವಾಂಡಲ ಒಂಜಿ ವಿಷಯ ಕನೆಕ್ಟ್ ಆಯ್ನ ಉಂಡ? ಮಸ್ತ್ ಕನೆಕ್ಟ್ ಆತಂಡ ಇತ್ತೆ ನಮ್ಮ ಟೀಮ್ ಹೊಡಿತೆ ನಮ್ಮ ಒಂಜಿ 10-15 ಆರ್ಟಿಸ್ಟ್ ಇತ್ತ ಬಂದಾಂಡ ಐಟ್ ರಡ್ಡು ಪೊಣ್ಣುಲು ಉಪ್ಪೇರು ಬೊಕ ಪೂರ ಆಣುಲು ಆ ಆಣುಲ್ ಒಟ್ಟಿಗೆ ಹಾಕ್ಲು ಬದುಕೋಡು ನಮ್ಮ ಉಲಾಯ್ಡ್ ಒಂಜಿ ಫ್ಯಾಮಿಲಿ ಪಂದಿತ್ತಲ್ಲ ಆ ಪೊಣ್ಣುಲು ಕೂಡ ಒಂಜಿ ಫ್ಯಾಮಿಲಿ ಹಿಡಿದು ಬತ್ತುಪ್ಪೇರು ನಮ್ಮ 10 ಜನಟ್ಟು ಎರಡೊಂಜಿ 10 ಜನಟ್ಟು ಒಂಜಿ 5 ಜನ ಫ್ಯಾಮಿಲಿ ಆಕ ತೂವೇರು ಬಾಕಿದಾಗಲು ಟಾರ್ಚರ್ ಕೊಪ್ಪುನಕ್ಲು ಉಪ್ಪುವೇರೆ ಅವು ಗೊತ್ತಾಪುಜಿ ಪಿದಾಯಿಗೆ ಅಂಚನೆ ನಮ್ಮ ಪ್ರತಿ ಊರಿಗೂ ಪೋಪುನು ಬೇತೆ ನೈಟ್ ಪೂರ ಅಪ್ಪಾಗ ನಮ್ಮ ಗ್ರೀನ್ ರೂಮ್ ಬರ್ತದೆ ನಮ್ಮ ಪೊಣ್ಣುಲೇನು ತೂಪುನ ರೀತಿ ಬೇತೆ ಅಪ್ಪ ಗೊತ್ತಾಪುನು ಒಂಜಿ ಅಕ್ಲಿಗೆ ಒಂಜಿ ಆ್ಯಕ್ಟ್ ಮನ್ಪೆರ ಒಂಜಿ ಆತ ಆಸೆ ಪುಂಡು ಆಂಡ ಅಕ್ಲಿ ಏತ್ ಜನನು ಫೇಸ್ ಮನ್ಪೋಡು ನಮ್ಮ ಟೀಮ್ದೋಲೆಲ್ಲ ಫೇಸ್ ಮನ್ಪೋಡು ಪಿದೆಲ್ಲ ಫೇಸ್ ಮನ್ಪೋಡು ಸ್ಟೇಜ್ ಇಡ್ಬೋದು ಉಂತುನಾಗ ಅಕ್ಲೇನು ದೃಷ್ಟಿ ತುಪ್ಪೇರು ಕಮೆಂಟ್ ಹಾಕುವೇರು ಪೂರ ಐ ಮೀನ್ ಮಾತ ಮಂತದಕ್ಲು ಸಾಧನೆ ಮನ್ಪುಂಡು ಎಂಕಲ್ ಪೂರ ದಾದ ಎಂಕ್ಲೆಗೆ ಏರ್ ಲಂಚ ಟಾರ್ಚರ್ ಕೊರು ಮಕ್ಳು ಇಜ್ಜೇರು ಎಂಕ್ಲೆ ಅವಕಾಶ ತಿಕ್ಕುಜಿ ಮಾತ್ರ ಪಣೋಲಿ ಅಂಡ್ ಅಕ್ಲೆಗೆ ಅವಕಾಶ ತಿಕ್ಕಂಡ ಈತ್ ಜನನ ಫೇಸ್ ಮಂದ್ಬೋಡು ಪೂರ ಆದ ನಾಟಕ ಆದ ಪೋನಾಗ ಬರಿತಿಲ್ಲದಕ್ಲೇನು ಫೇಸ್ ಮನ್ಪೋಡು ನೈಟ್ ಡ್ರಾಮಾದ ಬತ್ತಲ್ಲಿ ಬಂದು ಇಲ್ಲದಕ್ಲೇನು ಫೇಸ್ ಮನ್ಪೋಡು ಮದಿ ಟೈಮ್ ನನಗೆ ಅವೊಂಜಿ ಟಾರ್ಚರ್ ಇನ್ನು ಪೂರ ಫೇಸ್ ಮಂತ್ ಐಕ ಈ ಸಿನಿಮಾ ಆತ ಕನೆಕ್ಟ್ ಆನ್ ನಮ್ಮ ಫೈನಲ್ ಆದ ಓಯ್ ಒಂಜಿ ಲುಕ್ಡ್ ಒಂಜಿ ಆಡಿಯನ್ಸ್ಗೆ ಮೂವಿಗೆ ಬಲ್ಲೆಂದು ಒಂಜಿ ಅವೊಂಜಿ ಆ ಕ್ಯಾರೆಕ್ಟರ್ ಸಿನಿಮಾಡೆ ತೂವಡದ ಓಕೆ ಸರಿ ಯಾರನ್ನ ನಮ್ಮ ಕ್ಯಾರೆಕ್ಟರ್ ರಿವೀಲ್ ಮಲ್ಪೆರೆಗೆ ಆ ಪೂಜಿನ್ ಪನೊಂದುಲ್ಲೇರು. ಸೊ ಆಂಡಲ ಮೂವಿನ ತೂಲೆ ನಿಕ್ಲು ಗೆಂದಾತ್ ಕೊರ್ಲೇನು ಆತ ಖಂಡಿತ ಮಾತೆಲ್ಲ ಬತ್ತು ಮೀರನ್ ತೂಲೆ ದಯಪಣ್ಣ ಪ್ರತಿ ಸಲ ಪಣ್ಲಕನೆ ಏರ್ನ ಇಲ್ಲಡು ಈ ಮೀರ ಉಲ್ಲಲ್ಲಿ ಬಂದು ಗೊತ್ತಿಜ ಆ ಮೀರಾಗ ಈ ಸಿನಿಮಾ ತೋಚ್ಪಾಲೆ ನಿಕ್ಲ ಇಲ್ಲಗಲ ಬೋಲ್ಪ ಆವಲಾಲ್ ಮೂವಿ ಎದ್ದೈತದ ಒಂದು ಯೂತ್ ಗರ್ಲ್ಸ್ಗೆ ಮಸ್ತ್ ಇನ್ಸ್ಪಿರೇಷನ್ ಆಪ ಸೂಪರ್ ಮೂವಿ ಭಾರಿ ಎಡ್ಡೈತೆ ಭಾರಿ ಚಂದ ಇತ್ತು, ಇಂಟ್ರೆಸ್ಟಿಂಗ್ ಪಾಯಿಂಟ್ ಇತ್ತು, ಒಳ್ಳೆ ಮೆಸೇಜ್ ಕೊಟ್ಟಿದೆ, ತುಂಬ ಇಂಟ್ರೆಸ್ಟಿಂಗ್ ಇತ್ತು, ಒಳ್ಳೆ ಆ್ಯಕ್ಟರ್ಸ್ ಎಲ್ಲ ಇದ್ದಾರೆ, ನಮಗೂ ಖುಷಿ ಆಯಿತು, ಎಂಜಾಯ್ ಮಾಡಿದ್ದೇವೆ. ವೆರಿ ನೈಸ್, ನೈಸ್ ಶೋಕ್ ಇತ್ತು, ಡಿಫ್ರೆಂಟ್ ಆಗಿ ಚೆನ್ನಾಗಿತ್ತು ಮೂವಿ. ಭಾರಿ ಶೋಕ್ ಆತನು ನಿಜವಾದ ಪನೋಡ್ ಪಂಡ ಒಂಜಿ ಕಲಾವಿದನ ಜೀವನ ಭಾರಿ ಶೋಕ್ ಆತನು. ಆ ಮೀರ ಪನ್ಪಿನ ಕತೆ ಎನ್ನ ಜೀವನಕ್ಕೆ ಮಸ್ತ್ ಹೆಲ್ಪ್ ಆತನು ನಿಜ ಸತ್ಯ ಪನೋಡ್ ಪಂಡ ಭಾರಿ ಶೋಕದ ಮೂವಿ. ಇಂದು ಮೂವಿ ಹಿಟ್ ಆವೋಡೆ ಆತ ಶೋಕ್ ಆತನು ಮೂವಿ ಕೊಂಚ ಜೋರಾಯಿನ ತಾಟಿ ಬರೋಡು ಭಾರಿ ಶೋಕ್ ಆತನು ಮೂವಿ. ಶೋಕ್ ಇತ್ತು, ಮಸ್ತ್ ಶೋಕ್ ಇತ್ತು, ಡಿಫ್ರೆಂಟ್ ಆದಿತ್ತು, ಶೋಕ್ ಇತ್ತು ಮೂವಿ. ಹಾಂ
ಮಸ್ತ್ ಶೋಕ ಆತು ಮಸ್ತ್ ಖುಷಿ ಆಯ್ತು ಮಸ್ತ್ ಖುಷಿ ಆಯ್ತು ಶೋಕ್ ಇತ್ತು ಮಸ್ತ್ ಶೋಕ್ ಆಯ್ತು ಮೂವಿ ಎಡ್ಡೆತ್ತು ಮಸ್ತ್ ಶೋಕ ಇತ್ತು ಭಾರಿ ಶೋಕ್ ಇತ್ತು ಶೋಕ್ ಶೋಕ್ ಮೂವಿ ಚೆನ್ನಾಗಿತ್ತು ತುಂಬ ಡಿಫ್ರೆಂಟ್ ಇತ್ತು ಮಸ್ತ್ ಶೋಕ್ ಅಂಡು ಇಷ್ಟ ಅಂಡು ಮಸ್ತ್ ಎಡ್ಡೆ ಆಯ್ತು ಮಸ್ತ್ ಶೋಕ್ ಆಯ್ತು ಖುಷಿ ಆಯ್ತು ಸೂಪರ್ ಉಂಟು ಮಸ್ತ್ ಎಡ್ಡೆ ಆಯ್ತು ನಾವೇ ಒಳ್ಳೆ ಶೋಕ್ ಇತ್ತು ಇಟ್ ವಾಸ್ ಗುಡ್ ಡೂ ವಾಚ್ ಇಟ್ ವಾಸ್ ಗುಡ್ ಇಟ್ಸ್ ರಿಯಲ್ ಲೈಫ್ ಸ್ಟೋರಿ ಎಡ್ಡೆತ್ತು ಎಡ್ಡೆ ಮೆಸೇಜ್ ಮಸ್ತ್ ಶೋಕ್ ಇತ್ತು ಶೋಕ್ ಆಯ್ತು ಶೋಕ್ ಆಯ್ತು ಸೂಪರ್ ಒಳ್ಳೆ ಸೂಪರ್ ಸೂಪರ್ ಇತ್ತು ಎಡ್ಡೆತ್ತು ಸೂಪರ್ ನೈಸ್ ನೈಸ್ ಸೂಪರ್ ಎಡ್ಡೆ ಮಸ್ತ್ ಎಡ್ಡೆ ಅಂಡ್ ಖುಷಿ ಅಂಟು ಶೋಕ್ ಇತ್ತು ಮಸ್ತ್ ಶೋಕ್ ಇತ್ತು ಸೂಪರ್ ಇತ್ತು ಎಡ್ಡೆ ಆಯ್ತು ನಿಂಗೆ ಮಸ್ತ್ ಎಂಜಾಯ್ ಮಾಡ್ತಾ ಸೂಪರ್ ಸೂಪರ್ ಇತ್ತು ಸೂಪರ್ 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 ಆಯ್ತು ಎಡ್ಡೆ ಆಯ್ತು ಸೂಪರ್ ಮೂವಿ ಶೋಕ್ ಆಯ್ತು ಸೂಪರ್ ಚಂದ ಇತ್ತು ತುಂಬ ಒಳ್ಳೆಯದು ಸೂಪರ್ ಸೂಪರ್ ಗುಡ್ ಸೂಪರ್ ಸೂಪರ್ ವೆರಿ ನೈಸ್ ಒಡ್ಡೆ ಇತ್ತು ಶೋಕ್ ಆಯ್ತು ಸೂಪರ್ ಆಗಿದೆ ಇಟ್ ವಾಸ್ ನೈಸ್ ಸೂಪರ್ ಸೂಪರ್ ನೈಸ್ ಸೂಪರ್ ಗುಡ್ ಗುಡ್ ಒಳ್ಳೆ ಇತ್ತು ಸೂಪರ್ ಒಳ್ಳೆ ಇತ್ತು ಒಳ್ಳೆ ಇತ್ತು ಮಸ್ತ್ ಮಸ್ತ್ ಇತ್ತು ನನ್ನ ಇಂಚರು ಓಪನ್ ಅಪ್ ಆವೊಂದು ಎಂದೇನ ಫಸ್ಟ್ ಬರ್ತೀನಿ ಬರ್ತೀನಿ ಕೊಂಚ ಸಾರ್ಥಕ ಆಡೊಂದೇನು ಮನ ಮಸ್ತ್ ಇತ್ತು ಖುಷಿ ಅಂತ ಬರ್ತೀನಿ ಮೂವಿ ಎಂಚೆತ್ತುಂಡು ಶೋಕ್ ಇತ್ತಂಡು ಸೂಪರ್ ಸೂಪರ್ ಮೂವಿ ಭಾರಿ ಶೋಕ ಇತ್ತು ಪೂರೆಲ್ಲ ಬರ್ತದೆ ತೂವಲ್ಲಿ ಫ್ಯಾಮಿಲಿ ಓರಿಯೆಂಟೆಡ್ ಮೂವಿ ಮಾತೆಲ್ಲ ಬರ್ತದೆ ಫಸ್ಟ್ ವೀಕಡೆ ತೂವೊಂದು ರಿಕ್ವೆಸ್ಟ್ ಹೆಂಗಲ್ಲ ಸೊ ನಮ್ಮೊಟ್ಟಿಗಿತ್ತೆ ಮೀರಾದ ಒಂಜಿ ಅದ್ಭುತವಾದ ಕ್ಯಾರೆಕ್ಟರ್ ಪ್ಲೇ ಮಂತಿನಂಚಿನ ಬೇಬಿ ಲಕ್ಷ್ಯ ಉಲ್ಲಲು ಸೊ ಬಲೆ ನಮ್ಮ ಆಲ್ಡ ಪಾತಿರ್ಗ ಎಂಚಾಂಡ್ ಮೂವಿ ಎಕ್ಸ್ಪೀರಿಯನ್ಸ್ ಸೊ ಬೇಬಿ ಎಂಚಾಂಡಿತ್ತೆ ಮೂವಿ ರಿಲೀಸ್ ಆಂಡತೆ ಇರೆಗ್ ಮೂವಿ ರಿಲೀಸ್ ಆದಿತ್ತೆ ಜನಕ್ಕಳು ಬತ್ತಿರೇನು ಪಾತಿರ್ಪನ ಇರೆಗ್ ಎಂಚ ಫೀಲ್ ಆಪುಂಡು ಮಸ್ತ್ ಖುಷಿ ಆಪುಂಡು ಮಾತೆಲ್ಲ ಫೋಟೋ ದಿಪ್ಪುನಾಗ ಸೊ ಥ್ಯಾಂಕ್ ಯು ಬರ್ಪುನೇಕ್ ಮಸ್ತ್ ಸಪೋರ್ಟ್ ಮಂತ್ಲೆ ಥ್ಯಾಂಕ್ ಯು ಅಂಚೆನೆ ಈತ ಇರ್ಮು ಆ್ಯಕ್ಟ್ ಮಂತರತೆ ಇರೆಗ್ ಸೆಟ್ಟೆಡ್ ಏರಣ್ಲ ನೆರ್ತಿನ ಮಾತ ಉಂಡ ಏಲಿಚ್ಚಿ ಎಲ್ಲ ನೆರ್ತಿದ್ದೆ ಒಪ್ಪನಿ ಪ್ರೊಡ್ಯೂಸರ್ ಏರ್ ಬೊಕ ಇರೆಗ್ ಆ್ಯಕ್ಟಿಂಗ್ ಮನ್ಪುನಾಗ ಇರೆಗ್ ಆ್ಯಕ್ಟಿಂಗ್ ಪೂರ ಏರ್ ಪಂದ್ ಕೊರೊಂದಿತ್ತೇರಲ್ಪ ಡೈರೆಕ್ಟರ್ಲ ಒಂದು ಜಕ್ಕ ಇರ್ತಾರೆ ಆದ್ರೆ ಕಲ್ಪ ಒಂದಿತ್ತೆ ಪ್ರಾಕ್ಟೀಸ್ ಮಂತೊಂದು ಆಫೀಸ್ ಇರ್ಬೋದು ಈ ರೀತಿ ಶೂಟಿಂಗ್ ಮಂತ್ ಒಂದು ಇಪ್ಪರದೆ ಅಲ್ಪ ಇರ ಆ್ಯಕ್ಟ್ ಮಂತಿನೆಕ್ಲ ಇತ್ತೆ ಇರೇ ನೀರು ಸ್ಕ್ರೀನ್ದ ಮಿತ್ತು ತೂನ ಇರೆಗೇನು ಚಾಪುಂಡು ಎಕ್ಸ್ಪೀರಿಯನ್ಸ್ ಚೇಂಜ್ ಆಪುಂಡು ಅಲ್ಪ ಶೂಟಿಂಗ್ ಮಂತಿನೊಂದು ಬೇತ ತೋಜು ಮುಲ್ಪ ಶೂಟಿಂಗ್ ಮಂತಿನ ತೋಜು ಏತ್ ಖುಷಿ ಆಪುಂಡು ಮಸ್ತ್ ಖುಷಿ ಈ ರೀತಿ ಮೂವಿದ ಬಗ್ಗೆ ಪನ್ನೋಣ ದಾದ ಪನ್ಪ ನಮ್ಮ ಜನಕ್ಲೆಗೆ ಮಸ್ತ್ ಥ್ಯಾಂಕ್ ಯು ಬರ್ಪುನ ಇಲ್ಲ ನಾನು ಏಪ ಬೋರ್ಡು ಅಪಗ ಥಿಯೇಟರ್ ಬರ್ತದೆ ತೂಲೆ ಇತ್ತೆ ಇರು ಶೂಟಿಂಗ್ ಪೂರ ಪೋನಾಗ ಸ್ಕೂಲಿಗೆ ರಜೆ ಮಲ್ತೊಂದು ಇತ್ತಿರುತ್ತ ಸ್ಕೂಲ್ ಡೇಲದಲ್ಲ ಪನ್ನೊಂದು ಇಜ್ಜಂಡ ಇದು ಎಚ್.ಎಮ್ದ ಪರ್ಮಿಷನ್ ಕೇಂದ್ರ ಎಕ್ಸಾಮ್ಸ್ ಪೂರ ಬರೆಯರೆ ಈಸಿ ಅಂಡ ಪಂಡ ಶೂಟಿಂಗ್ ಬರೋಂತರ ತೀರೆಂಚ ಮ್ಯಾನೇಜ್ ಮಂತೊಂದಿತ್ತಾರೆ ಪಂಡಾತ ಶೂಟಿಂಗ್ ಬಂದ ರಾಜ್ಯ ಹಾಲಿಡೇಸ್ ಇತ್ತಂಡ ಸೊ ಎಕ್ಸಾಮ್ ಬಗ್ಗೆ ಇಜ್ಜಂಡ ನಮಗೆ ಸೊ ನೆಕ್ಸ್ಟ್ ಡೇ ಎಕ್ಸಾಮ್ ಇತ್ತಂದು ಸೊ ಎಂಚ ಆ್ಯಕ್ಟಿಂಗ್ ಮತ್ತು ಫಸ್ಟ್ ಓದಿದ ಬುಕ್ ನೆಕ್ಸ್ಟ್ ಫಿಲ್ಮ್ದ ಡೈಲಾಗ್ ಓದಿ ಈ ರೀತಿ ಥರ್ಡ್ ಸ್ಟ್ಯಾಂಡರ್ಡಾ ಅಥವಾ ಫಿಫ್ತ್ ಬುಕ್ ನೆಕ್ಸ್ಟ್ ಫಿಫ್ತ್ ಇರು ಇತ್ತೆ ಇರು ಥರ್ಡ್ ಸೆಕೆಂಡ್ ಪೂರ ಇಂಚ ಆ್ಯಕ್ಟ್ ಪೂರ ಮಂತೊಂತಾರೆ ಇತ್ತೆ ಮೋನೋ ಆ್ಯಕ್ಟ್ ಪೂರ ಮಂತರತೆ ಅಂಚೆ ಇರು ಮೋನೋ ಆ್ಯಕ್ಟ್ ಪೂರ ಮಂತೊಂತಾರ ಕಾಲೇಜ್ ಸ್ಕೂಲ್ಡ್ ಇಂಕೊಂಜಿ ಮೂನ್ ಆ್ಯಕ್ಟ್ ಇತ್ತಂದು ಅವು ಕೃಷ್ಣನ ಸ್ಟೋರಿದ ಸೊ ಮಂತೊಂದಿತ್ತಾರೆ ಸೆಟ್ಟೆಡ್ ಮಸ್ತ್ ಖುಷಿ ಆಯ್ನ ವಿಷಯ ಪಂಡ ಬೋವಿರೆಗೆ ಮಸ್ತ್ ಖುಷಿನ ಅವು ಫಸ್ಟ್ ಸಾಂಗ್ದ ಉಂಡತೆ ಅವಲ ಬುಕ್ ಇಂಕ ಆರು ಬತ್ತದ ಅವು ಡೈಲಾಗ್ಸ್ ಪಂಪಿನ ಇದು ಪ್ರಕಾಶ್ ತುಮಿನಾಡ್ ಪುರೋಲ್ ಇರ್ತದೆ ಮೇರೆ ಆ್ಯಕ್ಟ್ ಮಂದಿರದು ಏತ್ ಖುಷಿ ಅನ್ನೋರೆಂತದ್ದು ಫಸ್ಟ್ ಅವ್ರು ಬಂದಾಗ ಒಂಚೆ ಎಕ್ಸ್ಪೀರಿಯನ್ಸ್ ಆಡು ಓ ಫಿಲ್ಮ್ ಆ್ಯಕ್ಟರ್ ಬಂದಿಲ್ಲ ಮಸ್ತ್ ಬುಕ್ ಆ್ಯಕ್ಟಿಂಗ್ ಬಂದ ಮಸ್ತ್ ಖುಷಿ ಅಂಡ ಸೊ ಇದು ಇದು ಶೋಕ್ ನಮ್ಮ ಲಕ್ಷ್ಯ ಬೇಬಿ ಇದು ಶೋಕ್ ರೆಡಿ ಆತೀರಿ ಇರೇನು ಏರು ಇಂಚ ಶೋಕ್ ರೆಡಿ ಮನ್ಪುನು ಈರ ರೆಡಿ ಆಪಿನ
ಮೇಕಪ್ ಪೂರ ಏರೇ ಮಂತೊಂಡರ ಶೂಟಿಂಗ್ ಸೆಟ್ ಪೂರ ಏರಿರೆ ಮೇಕಪ್ ಪೂರ ಮೇಕಪ್ ಆರ್ಟಿಸ್ಟ್ ಇರ್ತೇವೆ ಸೊ ಇರೋ ಕಾಸ್ಟ್ಯೂಮ್ ಪೂರ ಏರ್ ಡಿಸೈನ್ ಮಂತೊಂತೀರಿ ಶೂಟಿಂಗ್ದ ಕ್ಯಾಮರಾಮ್ಯಾನ್ ಓಕೆ ಸೇಮ್ ತೂಲೆಗೆ ಬಾಲೆ ಈ ನಿಕುಲು ಮೀರಾ ಮೂವಿಡ್ ಮೆರೆನ್ ತುಯ್ಜರ ನಿಕ್ಲು ಡೆಫಿನೆಟ್ಲಿ ಮಿಸ್ ಮಂತೊಂದರು ಸೊ ಆಯ್ನತ್ ಬೇಗ ಬಲೆ ಮೀರಾ ಮೂವಿನ ತೂಲೆ ಪನ್ಲೆ ಇಲ್ಲ ನಮ್ಮ ಆಡಿಯನ್ಸ್ಗೆ ಪನ್ಲೆ ಮೂವಿ ತೀರ ಬಲೆ ಬೇಗ ಒಂಜಿ ವಾರಡೆ ಬಲೆ ಒಂಜಿ ಫುಲ್ ಆವಾಜ್ ಪಡ್ಲಿ ಪ್ಲೀಸ್ ಬಲೆ ಮೂವಿ ಫಿಲ್ಮ್ ಫುಲ್ ಓ ಟಾಕಿಸ್ ಬೋರ್ಡ್ ನಿಕ್ಲೆಗ್ ಪೋದು ತೂವಲಿ ಖಂಡಿತ ಬಲೆ ನಮ್ಮೊಟ್ಟುಗಿನಿ ಸ್ವರಾಜ್ ಶೆಟ್ಟಿ ಉಲೇರ್ ದಾಯಪಂಡ ಡೈರೆಕ್ಟರ್ ಹತ್ತಿರ ಮೂವಿಡ್ಲ ಡೈರೆಕ್ಟರ್ ಸ್ಕ್ರಿಪ್ಟ್ ಪೂರ ಎಗೇನ್ ಆರ್ಲೊಂಜಿ ಮೂವಿ ದೊಲೈ ಮೂವಿ ಇದಲೆಕ್ಕ ಅಂಚಡಕ್ಕೆ ಏನ್ಗ ಮೂವಿ ರಿಲೀಸ್ ಆತನ ರೆಸ್ಪಾನ್ಸ್ ಉದಿರೆಗೆ ಎಂಚ ಲೈಟ್ಸ್ ಕ್ಯಾಮ್ರಾ ಆ್ಯಕ್ಷನ್ ಕಟ್ ಲೈಫ್ ಡೈರೆಕ್ಟರ್ ಆಪ್ ಅಂತ ಬಂದು ಕನಕಡ್ದಿತ್ತು ಜಿ ಬಟ್ ನೆತ್ತರಕೆರೆ ಪನ್ಪಿನಂಚಿನ ಒಂದು ಸಿನಿಮಾ ಡೈರೆಕ್ಷನ್ ಮತ್ತೊಂದಿಲ್ಲ ಪ್ರಾಬಬ್ಲಿ ಫಸ್ಟ್ ಬಂದಂಡೆ ಫಸ್ಟ್ ಡೈರೆಕ್ಷನ್ ಮೂವಿ V4 ನಮ್ಮ ಅಂತದೀನಿ ಟು ಆ್ಯಂಡ್ ಮೀ ಪನ್ಪಿನ ಸಿತ್ತೊಂಜಿ ಮಲ್ಲ ಲೆವೆಲ್ದು ಒಂದು ಸಿನಿಮಾ ಮನ್ಪಡು ಪನ್ಪಿನ ಆಸೆ ಒಪ್ಪುನಾಗನೇ ಈ ಸಿನಿಮಾ ಡೈರೆಕ್ಟರ್ನ ರೋಲ್ ತೆಗಿದ್ದೀನಿ ಒಂಜಿ ದಾದ ಕೋಇನ್ಸಿಡೆನ್ಸ್ ಅಂತ ಗೊತ್ತು ಸೊ ಸೇಮ್ ಪ್ರೊಡಕ್ಷನ್ ಹೌಸ್ ನೆತ್ತರಕೆರೆ ಪನ್ಪಿನಂಚಿನ ಸಿನಿಮಾಲ ಮಂತೊಂದಪ್ಪನು ಸುರುಕಾದ ಪನ್ಪಿನಿಂದ ಮೀರ ಪನ್ಪಿನಂಚಿನ ಒಂದು ಸಿನಿಮಾ ಪ್ರತಿ ಇಲ್ಲಡು ಪ್ರತಿ ಒಂಜಿ ಪೂರ ಇಲ್ಲೆಲ್ಲ ಪೊಣ್ಣುಲು ಎಪ್ಪಿರ ಆ ಪೊಣ್ಣುಲ್ಲಡ ಒಂಜಿ ಲೈಫ್ ಎಂಚ ಪೋಪುಂಡು ಎಸ್ಪೆಷಲಿ ಈ ಮೀಡಿಯಾ ಫೀಲ್ಡ್ ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಸಿನಿಮಾ ಆದುಪಾಡು ನಾಟಕ ಆದುಪಾಡು ಐಟ್ ಬರ್ಪಿನಂಚಿನ ಪೊಣ್ಣುಲೆಗೆ ದಾದ ಅಪವಾದಲ್ಲಿ ಈ ಊರು ಪಾಡುಂಡು ಮತ್ತು ಪ್ರೊಬಬ್ಲಿ ಅಂಪನೋಡು ನನ್ನ ಡೈರೆಕ್ಟ್ ಬಂದೇನು ನೆನ್ನಿಕ್ಲಿ ಮೇಯ್ನ್ ಹೆಡ್ಲೈನ್ ಅದು ಪಾಡೋಲಿ ಯಾನೇ ಬಂದೆ ಐ ಆಮ್ ಆ್ಯಕ್ಟರ್ ಐ ಆಮ್ ಡೈರೆಕ್ಟರ್ ಇಫ್ ಸಮ್ ಒನ್ ರೂಮ್ಸ್ ವಿತ್ ಮೀ ಒಕ್ಕಲೊಮ್ಮೆ ಮೆಗ್ದಿ ಆದುಪಾಡು ಅಕ್ಕ ಆದುಪಾಡು ಮತ್ತು ನಮ್ಮೊಟ್ಟಿಗೆ ಕೋ ವರ್ಕ್ ಮನ್ಪುನ ಆರ್ಟಿಸ್ಟ್ ಆದುಪಾಡು ಜನಕ್ಕಳು ಪನ್ಪಿನ ರೀತಿಯೇ ಬೇತೆ ಸೊ ಇದನ್ನ ಎನ್ನ ಹೀರೋಯಿನ್ಗಳ ಪಾಪ ಪನ್ಪೇರು ಕಮಿಟ್ಮೆಂಟ್ ಬಂದು ಹೊಂದೇರಿ ನೋಡಿ ಜೈದೇರಿ ಪತ್ತದೇರಿ ಶಿ ನೋಸ್ ವಾಟ್ ದ್ಯಾಟ್ ಅಕ್ಕಲ ಇಲ್ಲದಕ್ಕಲಿಗೆ ಅವ್ರಕ್ಕೆ ಮಸ್ತ್ ಹರ್ಟ್ ಆಪ್ ಸೊ ಇಂಚಿನ ಮಾತೇರಿಲ್ಲ ಮಾತಾ ಇಂಡಸ್ಟ್ರಿಗಳ ಮಾತಾ ಬಣ್ಣಲಿಲ್ಲ ಅವು ಫಸ್ಟ್ ಬರ್ಪಿನ ಪುದರವೇ ಟ್ಯಾಲೆಂಟ್ ಇತ್ತದೆಲ್ಲ ಬರುವೆ ಮಾತಾ ಆಣಲ್ಲ ಅವೆಂದೆ ತೊಂದೆ ಸಿನಿಮಾ ಮನ್ಪೇರು ಬಂದ್ಲದು ವಿ ಹ್ಯಾವ್ ಸಮ್ ಪ್ಯಾಷನ್ ಎಂಗೆ ಸಿನಿಮಾಗೋಸ್ಕರ ಜೀವ ಕೊರಪಿನಕಲು ಎಂಕಲು ಏನೇನೋ ಲೈಫ್ ಶೋಕಿ ಮಂತದ್ದು ಸಿನಿಮಾ ಮನ್ಪನಕ್ಲತ್ತು ಪ್ರೊಬಬ್ಲಿ ತುಳುಟು ಅಂಚಿನಕ್ಲು ಏರ್ಲಿ ಹೆಜ್ಜೇರು ಮುಲ್ಪ ಸಿನಿಮಾ ಬಂದ ನಾಟಕ ಬಂದ ಜೀವ ಕೊರಪಿನಕ್ಲು ಕಲಾವಿದರು ಮುಲ್ಪ ಜಾಸ್ತಿ ಅಂಡ ಮುಲ್ಪ ದಾಲೆಜ್ಜಿ ನಮ್ಮ ಬರ್ಪ ಫ್ರೆಂಡ್ಶಿಪ್ ಅದು ಅಕ್ಲಿಗೆ ಫ್ರೆಂಡ್ಶಿಪ್ ಉಪ್ಪಲಿ ಎಂಕ್ಲೆ ಫ್ರೆಂಡ್ಶಿಪ್ ಬರಬಲ್ಲಿ ಅಕ್ಲು ಮೆಗ್ದಿನೊಟ್ಟಿಗೆ ತಿರುಗಲಿ ಅಕ್ಕನೊಟ್ಟಿಗೆ ತಿರುಗಲಿ ಎಂಕ್ಲೆಗೆ ಅಕ್ಕ ಮೆಗ್ದಿ ಬರಲಿ ಎಂಕ್ಲೆ ಏನೊಟ್ಟಿಗೆ ತಿರುಗಂಡಲ್ಲ ಆಣ್ಲಿಗೆ ಅವಡು ಪೊಣ್ಣಲಿಗೆ ಅವಡು ಇಂಡಸ್ಟ್ರಿ ದೀಪಿನ ಒಂಜಿ ಬಾರಿ ಮಲ್ಲ ಟ್ಯಾಗ್ ಲೈನ್ ಉಂಟು ದಟ್ಸ್ ವಿ ಆರ್ ನಾಟ್ ಕರೆಕ್ಟ್ ಎಂಕ್ಲ ರಿಲೇಷನ್ಶಿಪ್ ದಾದನ ಅಂಚ ಇಂಚ ಬರೋ ಬಂದು ಬಟ್ ಅವೆಲ್ಲ ಪುರ ದಾಟದು ಕೆಲವೆರಡು ಸಿನಿಮಾ ಮಂತದ್ದು ಹಿಟ್ ಆಪೇರು ಮುಲುಪ ಲಾಸ್ಟ್ ಕೊಂಚ ಮೀರ ಒಂದು ಡೈಲಾಗ್ ಉಂಟು ಇಡ್ಕೆ ಎದ್ದುಪಾರು ಸೋಪನಗ ಮಸ್ತ್ ಚೆನ್ನ ಬೇತಲಗ ಬಾತಿರೋರು ಗೆಂದಿ ಬಕ್ಕ ಮಸ್ತ್ ಚೆನ್ನ ಬೇತಲಗ ಬಾತಿರೋರು ಬಂತು ಸೊ ಇಟ್ ಪ್ರಾಬಬ್ಲಿ ಡನ್ ಸೊ ಅವೊಂಜಿ ಲೈಫ್ ಸ್ಟೋರಿ ಆಣುಲೆಗೆ ಪೊಣ್ಣುಲೆಗೆ ಸಿನಿಮಾ ಇಂಡಸ್ಟ್ರಿ ಮಾತೆರೆಗಳ ಕನ್ನಡ ಆಪಿನ ಒಂಜಿನ ಒಂಜಿ ಸ್ಟೋರಿ ಡಿಫ್ರೆಂಟ್ ಅದು ಅಶ್ವತ್ಥ ಎಣೆತ್ತೀರ ಹಿಂಗೆ ಮಸ್ತ್ ಖುಷಿ ಆಮ ಎಂಡ್ ದ ಡೈಲಾಗ್ ಪ್ರಾಬಬ್ಲಿ ಅಲ್ಲಿ ಇಂಟರ್ವ್ಯೂ ದಿಪ್ಪನಾಗ ಅಲ್ಲೊಂಜಿ ಮನಸ್ಸು ರೀತಿನ ಪೂರ ಪನ್ಪಲ್ ದಾದ ವಿಷಯ ಬರೋಣ ನಾವು ಪ್ರತಿ ಊರಿಗಲೇ ಎಂಕಲ ಲೈಫ್ ಆತಿನೇ ಸೊ ಇಟ್ ಈಸ್ ಮೋಸ್ಟ್ಲಿ ಕನೆಕ್ಟೆಡ್ ಆಣುಲೆಗೆ ಪೂರ ದಾದ ಒಂಜಿ ಪೊಣ್ಣುಲ ವಿಷಯ ತಪ್ಪು ಅಂತೊಂದುಲ ಪನ್ಪಿನ ವಿಷಯ ಗೊತ್ತಾಪಡು ಪೊಣ್ಣುಲೆಗೆ ಪೂರ ಅಕಲ ಲೈಫ್ ಆತಿನ ಪೂರ ಇನ್ಸಿಡೆಂಟನ್ನು ತೆರಿದು ಎಂಡ್ ಆಫ್ ದ ಡೇ ಒಂಜಿ ಬ್ಯೂಟಿಫುಲ್ ಕ್ಲೈಮ್ಯಾಕ್ಸ್ ತುನಾಗ ಮಾತೆರೆಗ್ಲ ಖುಷಿ ಅವು ಸೊ ಈತನೆಟ್ಟ ಈ ಕಾಮಿಡಿ ಪಂದಿತ್ತಿನಂಚಿನ ಸಿನಿಮಾದ ಆಡಿಯನ್ಸ್ನ ಕ್ಲೀನ್ ಪೂರ ಒಂಜಿ ಬರಿಕಿದೆ ಇದು ಒಂಜಿ ನೀಟ್ ಸಿನಿಮಾ ಪಂದ್ ಎನ್ನದು ಈ ಸಿನಿಮಾದ ಲೇಬಲೆ ಖಂಡಿತವಾಯಿಲ್ಲ ಒಂಜಿ ಬ್ಯೂಟಿಫುಲ್ ಸಿನಿಮಾ ಮುಲ್ಪರ್ದು ಪೋನಾಗ ನಿಕಲ ಒಂಜಿ ಇನ್ಸಿಡೆಂಟ್ ಎನ್ನುಂಡ ನಿಕಲ ಕನ್ನಡಕ್ಕೆ ಒಂಜಿ ತೊಟ್ಟು ನೀರಾಡಲ ಬರ್ಪು ಆ್ಯಂಡ್ ಇಟ್ಸ್ ಅ ಡಿಫ್ರೆಂಟ್ ಮೂವ್ ಯಾನ್ ಆ್ಯಕ್ಟ್ ಮಂತದೆ ಅಂತ ಪನ್ಪಿನತ್ತೆ ಏನು ಆಡಿಯನ್ಸ್ ಆದ ತುಯ್ಯ ನಾರ್ಮಲ್ ಆದ ಪರ್ಸನಲ್ ಆದ ತುನಗನ ಆ ಸಿನಿಮಾ ಒಂಜಿ ಬೇತಲ ಬೆಳ್ಡೆ ಉಂಟು ಎಲ್ಲಿ ಅಪ್ಪು ತಪ್ಪು ಆಪುಂಡು ದಾಪಂಡ ಇಟ್ಸ್ ಅ ಫಸ್ಟ್ ಮೂವಿ ಆಫ್ ಅಶ್ವಥ್ ಸೊ ಅವು ವಿಷಯ ಬಿಡ್ಲೆ ಬಟ್ ಇಂಚಿನ ಒಂಜಿ ಅಟೆಂಪ್ಟ್ ಮಂತಿರತ್ತೆ ಅವಳ ಮಲಯಾಳಂ ಅದು ಯಾರು ಕೇರಳದಾರ ಅದು ಮುಲ್ಪ ಬತ್ತು ತುಳು ಕಲ್ತು ತುಳುಟೊಂದು ಸಿನಿಮಾ ಮಂತದ್ದು ನನಗೆ ಬಾರಿ ಮಲ್ಲ ವಿಷಯ ಸೊ ಥ್ಯಾಂಕ್ ಯು ಸೊ ಮಚ್ ஃபார் த ஹோல் டீம் அண்ட் ನನ್ನ மெத்துக்கு ஜனக்குலவின் ஃபுல் மித்தி எடுத்தது சூப்பர் டூப்பர் ஹிட் பண்ணுறேன் தேங்க்யூ படம் வந்து துளு ஆடியன்ஸ்க்கு நல்லா செட் ஆகும் ஃபஸ்ட் ஹாஃப் வந்து கொஞ்சம் ஃபீல் குட்டாக இருக்கும் செகண்ட் ஹாஃபில் வந்து கொஞ்சம் காமெடி ஆக்ஷன்ஸ் எல்லாமே இருக்கும் ஒரு மிக்சடான எல்லா எமோஷன்ஸ் எல்லாமே இருக்குது ஃபைட்டு சாங்ஸ் எல்லாம் இருக்குது நான் தான் அந்த படத்தோட டிஓபி சினிமாட்டோகிராஃபர் படம் நல்லா இருக்குது எல்லோரும் வந்து பாருங்கள் தமிழ் இண்டஸ்ட்ரியில் தான் ஒர்க் பண்ணியிருக்கேன் ஒரு 8 மூவிஸ் வந்து அசிஸ்டன்ட் கேமராமேன் ஒர்க் பண்ணியிருக்கேன் இதோட ஃபஸ்ட்டு மூவி அஸ் கேமராமேனாக ಥ್ಯಾಂಕ್ ಯು ಸೋ ಮಚ್ ಸೊ ಆಯ್ನಾತ್ ಬೇಗ ಬಲೆ ಈ ಮೂವಿನ ತೂಲೆ ನಿಕ್ಲನ ಎಕ್ಸ್ಪೀರಿಯನ್ಸ್ನ ಈ ಮೂವಿದೊಟ್ಟಿಗೂ ಒಂಜಿ ಜೆಲ್ ಮಂತ್ ತೂಲೆ ಪನ್ನೊಂದು ಈ ಒಂದೊಂಜಿ ಎಪಿಸೋಡ್ ನೀಡಿಗೆ ಮುಗಿತೊಂದುಲ್ಲೆ ಸೊ ನಿಕ್ಲೆಗೆ ನಾನು ಆಯ್ನಾತ್ ಎಂಟರ್ಟೈನ್ಮೆಂಟ್ ಬೋರ್ಡಣ್ಣ V4 ನ್ಯೂಸ್ನು ತೂವೊಂದಿಪ್ಪುಲೆ